ಸರ್ವಮಂಗಳಮಾಂಗಲ್ಯೆ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೆ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ. ಸೂಪರ್ ಮ್ಯಾನ್ ಬತ್ತೀರು. ಹಾಯ್ ಅಕ್ಕ ಪನೊಂದುಲ್ಲೆರ್. Hi super man, welcome. Super man, ಚಾ ಪರಿಯರ? ತಿಂಡ ತಿಂಡರ? ದಾದ ತಿಂಡಿ? ದಾದ ಸ್ಪೆಷಲ್ ಇನಿ? ಮಸ್ತ್ ದಿನ ಬಕ್ಕ ಬತ್ತೀನಿ ಕೋಡೆ. ಪ್ರೀತಿಸಿಸ್ ಕೇನೊಂದಿತ್ತೀರಿ ಸೂಪರ್ ಮ್ಯಾನ್. ಬುವನೇ ತೋಜ್ಜೆರ್, ಬುವನ್ ಓಡೆ ಪೋತೇರಂದು. ಸಂಪತ್ ಬರ್ತೀರಿ, ಬಾಯ್, ಲೈಕ್ ಕೊರಿ. Okay Sampath, thank you so much. Live ಬರ್ತದೆ ಸ ಲೈಕ್ ಕೊರ್ನೆಕ್. ಚಾ ಪರಿಯರ? ತಿಂಡ ತಿಂಡರ? ದಾದ ತಿಂಡಿ? ಬಾಯ್ ಬಾಯ್ ಬಾಯ್. ಇಜ್ಜಿ, ನನ ಆವೊಡು ಪನೊಂದುಲ್ಲೆರ್. ಆ ಭಜನೆ ಬಿಜಿ ಬಿಜಿ ಅಕ್ಕ ನವರಾಜ್ ಅಂದ ಅಂದ ಭಜನೆ ಅತ್ತೆ. ಓಕೆ ಓಕೆ, ಬೇಲೆ ಉಂಡು. Okay Sampath, okay, thank you so much. ಅವೆ ಪತ್ತು ಲೈಕ್ ಕೊರಿಯರತ್ತೆ, ಚೂರು ಪಾತಿರ್ಪಯರತ್ತೆ. Thank you, thank you, thank you. Shiva ನೀಡದಿರು ಶಿವ, ಬಾಗುವುದು ಎನ್ನ ಕಾಯ. ಸಂಪು ಅಣ್ಣ, ಈರ್ನ ಲೈವ್ ದಾನೆ ಪ್ರೈವೇಟ್ ಉಂಡು? ಪ್ರೈವೇಟ್ ಪಾಡ್ದೇರಾ? ಪ್ರೈವೇಟ್ ಪಾಡ್ದಾರ ಲೈವ್ ಸಂಪು? ಪಬ್ಲಿಕ್ ಕೊಡ್ತಿದ್ದಾರಾ? ಸಂಪತ್ ಪೋಯಿರ್ತೋ ಜೋಡಿಯೇ, ಸಂಪತ್ ಪೋಯಿರಾ? ಆಂಡಕ್ಕ, ಯಾನ್ ಮೊರಣಿಲ ಪೋನಗ ಆರ್ನ ಲೈವ್ ಪ್ರೈವೇಟ್ ಇತ್ತಡಕ್ಕ ಪನ್ನೊಂದಿತ್ತೆರ್. ಮೊನ್ನೆ ಒಂಜೇ ದಿನ ಲೈವ್ ಮಲ್ದಿನ ಅಂದಿಯೇ ಸಂಪತ್. ಒಂಜೇ ದಿನ ಲೈವ್ ಮಲ್ದಿನ ತೋಜೋಡು ಮುರಣಿ. ಡೌಟಿಂಗ್ ಅದೇ ಸಂಪತ್ ಉಲ್ಲಾರಾ? ಮೊನ್ನೆ ಒಂಜೇ ದಿನ ಅತ್ತೆ ಲೈವ್ ಮಲ್ದಿ ನೀರು. ಸೂಪರ್ ಮ್ಯಾನ್ ನಕ್ಲೆ ಗೌಜಿ ಅತಿ ಅಲ್ಪ ಕುದ್ರೋಳಿ ಮುಟ್ಟ ಆಪುಣತೆ ಸೂಪರ್ ಮ್ಯಾನ್. ಹರೀಶ್ ಬತ್ತೇರ್, ಲೈಕ್ ಡನ್ ಪನೊಂದುಲ್ಲೆರ್ ಹರೀಶ್. ಹರೀಶ್, ಚಾ ಪರಿಯರ? ತಿಂದು ತಿಂದರಾ? ಇರೆಗ್ ಲೈವ್ welcome. Good morning ಪನೊಂದುಲ್ಲೆರ್ ಹರೀಶ್. Good morning, good morning. Marigudi Bolara ಪನೊಂದುಲ್ಲೆರ್ ಅಂದೆ ಸೂಪರ್ ಮ್ಯಾನ್. ಹರೀಶ್, ಚಾ ಪರಿಯರ? ದಾದ ತಿಂಡಿ ತಿಂದಾರು ಹರೀಶ್? ಕೋಡೆ ಪ್ರೀತಿ ಸಿಸ್ನ ಲೈವ್ ಬೈಜ್ಜಾರೆ ಇದು. ಚಾ ಪರಿಯ, ತಿಂಡಿ ಆವೊಡತೆ ಪನೊಂದುಲ್ಲೆರ್. ಓಕೆ ಓಕೆ, ತಿಂಡಿ ಲೇಟ್ ಅತೆ ತಿಂಡಿ. ಶಿಲೆಯ ಮೆಚ್ಚಿ ಒಳಿತೆಯ ಗೈದ ಶಿವಧನಸ್ಸು ಮುರಿದನೆ ರಾಮ. ಆ ಮರ ಈ ಮರ ಧ್ಯಾನಿಸುತ್ತಿರುವಾಗ ರಾಮನಾಮವೆಂಬ ನಾಮವೇ ಕಾಯ್ತೋ. ನಾಮ ಬೇಕಾಯ್ತು. ಹರೀಶ್, ಗುಡ್ ಮಾರ್ನಿಂಗ್. ಚಾ ಪರಿಯರೆ, ತಿಂಡಿ ವಾಡತೆ. ಕಮೆಂಟ್ ಮಲ್ಪ್ಲೆ, ಏರ್ಪುರ ಕಮೆಂಟ್ ಮಲ್ಪ್ಲೆ. ವಜ್ರಮುನಿ ಬತ್ತೇರು. ದುರ್ಗಾ ಸಿಸ್, ಬಸ್ ಓನರ್ ನೀವೇ ಸಿಸ್ಟರ್ ಅಂತ. ಹೌದೌದು, ನಾನೇ ಬಸ್ ಓನರ್. ವಜ್ರಮುನಿ ಅವರೇ, ಚಾನಲ್ ಇದೆಯಾ? ಅಲ್ಲ, ಸಪೋರ್ಟ್ ಐಡಿಯಾ ಚಾನಲ್ ಉಂಟಾ? ವಜ್ರಮುನಿ ಅವರು ಹೊಸತಾಗಿ ಬರ್ತಾ ಇದ್ದಾರೆ, welcome ನಿಮಗೆ. ಕಾಫಿ ಆಯ್ತಾ? ಟೀ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಹೌದೌದು, ನಗ್ತೀರಾ ನೀವು. ಬಸ್ ಓನರ್ ನನ್ನನ್ನೇ ಹೇಳಿ ಮತ್ತೆ ನಗ್ತೀರಾ ನೀವು. ನಾನು ಬಸ್ಸಲ್ಲಿ ಪ್ಯಾಸೆಂಜರ್ ಆಗಿ ಹೋಗುದು ಅಷ್ಟೇ, ಬಸ್ಸಿದ ಮಾಲೀಕ ಅಲ್ಲ ನಾನು. ವಂದನೆಗಳಂತ ಇದ್ದಾರೆ. ಜ್ಯೋತಿ ಸಿಸ್ ಬಂದ್ರು. ಹಾಯ್ ಸಿಸ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್ ಮಾರ್ನಿಂಗ್ ಜ್ಯೋತಿ ಸಿಸ್. ಜ್ಯೋತಿ ಸಿಸ್, ಕಾಫಿ ಆಯ್ತಾ? ತಿಂಡಿ ಆಯ್ತಾ ನಿಮ್ದು? ಎಂತ ತಿಂಡಿ? ಬಸ್ ಸುಮಾರುಂಡು, ನನ ಬರ್ಪುಂಡು, ಓಲ್ ಬರ್ಪುಂಡು, ಒಂದೊಂದು ಬರ್ಪುಂಡು. ತಿಂಡಿ ಆಂಡೆ ಆಂಡಿಯ ಜ್ಯೋತಿ ಸಿಸ್, ಈರ್ನಾಡೆ ತಿಂಡಿ. ದಾದ ತಿಂಡಿ ಮಲ್ತಾರೆ ನೀ ಸ್ಪೆಷಲ್? ಶ್ರೀದುರ್ಗ ಬಸ್ ನಿಮ್ಮ ಕಡೆ ತುಂಬ ಜೋರಿದೆ. ಹೌದೌದು, ನಮ್ಮದೇ ಬಸ್ ಶ್ರೀದುರ್ಗ. ಚಪಾತಿ ಸೇಮ್ ಎಂಕಲ ಚಪಾತಿ. ಶ್ರೀದುರ್ಗ ಬಸ್, ಹೌದೌದು, ನಮ್ಮದೇ ಅದೆಲ್ಲ. ಟಿಕೆಟ್ ಕೊಟ್ಟು ಹೋಗಿ, ಹಣ ಕೊಟ್ಟು ಹೋಗಿ ಆಯ್ತು. ಹೋಗುದಾದ್ರೆ ನನ್ನ ಹೆಸರು ಹೇಳಬೇಡಿ ಮಾತ್ರ. ಜಾನವಿಯ ತೀರವಂತೆ, ಜನಕರಾಯನ ಕುವರಿಯಂತೆ, ಜಾನಕಿಯ ವಿವಾಹವಂತೆ, ಜಾಣ ನೀನು ಬರಬೇಕಂತೆ. ಪೋಪ ಪೋಗೊಡ ಬಾರೋ ರಂಗ, ಕೂಡಿಯ ಮುನ ತೀರದಲ್ಲಿ. ಪೋಪ ಪೋಗೊಣ ಬಾರೋ ರಂಗ, ಕೂಡಿಯ ಮುನ ತೀರದಲ್ಲಿ. ಅದಕ್ಕೆ ಹೇಳಿದ್ದು ನಾನು ಬಸ್ ಓನರ್ ನೀವೇ ಅಂತ. ಹೌದೌದು, ನಾನೇ. ಅಯ್ಯೋ ದೇವ, ಬಸ್ ಇದ್ರೆ ನನಗೆ ಕಷ್ಟವಾ ಅಲ್ವಾ? ಗುಡ್ ವಾಯ್ಸ್ ಸಿಸ್ಟರ್, ತುಂಬ ಚೆನ್ನಾಗಿ ಹಾಡು ಹೇಳ್ತೀರಾ. Thank you, thank you ವಜ್ರಮನೆ, thank you. ಕುಂಡಿನಿಯ ನಗರವಂತೆ, ವಿಶ್ವಕರಾಯನ ಕುವರಿಯಂತೆ, ಶಿಶುಪಾಲನ ಬಲ್ಲಾಳಂತೆ, ನಿನಗೆ ಓಲೆ ಬರೆದಳಂತೆ. ಪೋಪ ಪೋಗುಣ ಪಾರುರಂಗ, ಕೂಡಿಯ ಮುನ ತೀರದಲ್ಲಿ. ಪೋಪ ಪೋಗುಣ ಬಾರೋ ರಂಗ, ಕೂಡಿಯ ಮುನ ತೀರದಲ್ಲಿ. ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ. ಅವು ಬರ್ಪುಜಿ ಆಯ್ತಾ? ಲಿರಿಕ್ಸ್ ಗೊತ್ತುಜಿ. ಕಾಣದ ಕಡಲಿಗೆ ಹಂಬಲಿಸಿದೆ ಮನ. ಮಂಗಳೂರ ಸಿಸ್ಟರ್ ನಿಮ್ದು? ಹೌದು, ನಮ್ದು ಮಂಗಳೂರು. ನಮ್ಮ ಕುಡ್ಲ, ಮಂಗಳೂರು ನಮ್ದು. ಮಂಜು ಸಿಸ್ ಬರ್ತೀರಾ? Hi Manju sis, welcome. Hi Sangeetha sis, good morning ಪಣದಲ್ಲಿ. Good morning Manju sis. Manju sis, ಚಾ ಪರಿಯರಾ? ತಿಂಡಿ ತಿಂದರಾ? ದಾದ ತಿಂಡಿ? ಮಂಜು ಸಿಸ್ ಸಪೋರ್ಟ್ thank you. ಮಧ್ಯಾಹ್ನ ಪ್ರೀತಿ ಸಿಸ್ನ ಲೈವ್ ಆನ ಯಾನ್ ಬೋಳರ್ ಮಡಿಗುಡುಪ್ಪೆ. ಅವಳು ಚೆಂಡೆ ಬುಟ್ಟುದು ಬೊಕ್ಕ ವಾಲಂಟಿಯರ್ ಬೇಲೆ ಮಲ್ತೊಂದುಪ್ಪೆ ಅಂದಿ. ಅವಿ ಮಾ ಪ್ರೀತಿ ಸಿಸ್ ಕೇಳೋದಿತ್ತೆ, ನಮ್ಮ ಭುವನ್ನ ಸುದ್ದಿ ಇಜ್ಜಿ, ಓಲಿರು ಭುವನ್ ಅಂದು. ಯಾನ್ ಯಾನ್ ಪಂಡೆ ಅಂದ್ ಎನ್ನೆಟ್ಲ ಬೈದಿತ್ತು ಜೇರ್ ಪಂಡೆ ಮುರನಿಂಚ ತೂತುಜಿ ಅಲ್ಲ ಅಂದು. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ ಅಂತ ಹೇಳ್ತಾ ಇದ್ದಾರೆ. ಅದು ರಿಲಿಕ್ಸ್ ಬರುವುದಿಲ್ಲ. ನಿಖಿಲ್ ಅವರು ಬಂದರು. ಹಾಯ್ ನಿಖಿಲ್ ಅವರೇ, welcome. Nikhil ಅವರೇ, ಕಾಫಿ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ? ಎಂಕ್ ಪುಂಡಿ ಇರಗದಾದ ತಿಂಡಿ. ಎಂಕ್ ಚಪಾತಿ, ಎಂಕ್ ಜ್ಯೋತಿ ಸಿಸ್ ಪೂರ ಚಪಾತಿ, ಇರೆ ಪುಂಡಿ. ನಿಖಿಲ್ ಅವರೇ, ಎಂತ ತಿಂಡಿ ತಿಂದ್ರಿ? ಹರೀಶ್ ತಿಂತು ಚೇರಿಕೆ ನಲ್ಲ. ಸೂಪರ್ ಮ್ಯಾನ್ ದಾದ ತಿಂದಾರಿ? ಸೂಪರ್ ಮ್ಯಾನ್ ದಾದ ತಿಂದಾರೆ? ಸೂಪರ್ ಮ್ಯಾನ್ ದಾಲ ಪಂಜರತೆ. Kevitha super, thank you, thank you, thank you Manju sis, thank you so much, thank you, thank you, thank you. ದಾದ ತಿಂಡಿ ಮಂಜು? ಪುಂಡಿ ಆತೆ. ಸೂಪರ್ ಮ್ಯಾನ್ ದಾದ ತಿಂಡರಿ? ಪಾಂಡವಾರು ಕೌರವಾರೊಳು ಪಗಡೆಯಾಡಿ ಸೋತರಂತೆ. ರಾಜ್ಯವನ್ನು ಬಿಟ್ಟಾರಂತೆ, ರಂಗ ವಿಠಲ ಬರಬೇಕಂತೆ. ಬೊಕ್ಕ ದಾದ ಸ್ಪೆಷಲ್ ಇನಿ? ದಾಲ ಸ್ಪೆಷಲ್ ಇಜ್ಜಿ. ಮಧ್ಯಾಹ್ನ ಬೊಕ್ಕ ಒಂಚೂರು ಬಿಸಿ ಉಲ್ಲೆ, ಚೂರು ಪಿದೈ ಪೋಯರೋಡು ಮಧ್ಯಾಹ್ನ ಬೊಕ್ಕ ಒಂತೆ ಒಂಜಿ ದೇವಸ್ಥಾನ ಪೋಡು ಅಂಚ. ಬೊಕ್ಕ ಒಂಜಿ ಒಂದೇ ಕುತ್ತಾರಿಗೆ ಪೋಯರುಂಡು ಆಂಡ, ಕೊರಗಜ್ಜನ ದೇವಸ್ಥಾನ. ಲೈಕ್ ಕೊರಂದಿನಕುಲು ಲೈಕ್ ಕೊರ್ಲೆ. ಅವೆ ಗೇಮ್ ಅವ್ರು ಬಂದು ನನ್ನ ಶಾಂತ ಬಂದಿಲ್ವಾ? ಇದು ಯಾರು ಗೇಮ್? ಶಾಂತ ಸಿಸ್ನ ಗುರ್ತ ಉಂಟಾ ಗೇಮ್? ಇಲ್ಲ, ಬರಲಿಲ್ಲ. ಶಾಂತ ಸಿಸ್ ಬರಲಿಲ್ಲ, ಇನ್ನು ಬರಬೇಕಷ್ಟೇ. ಗೇಮ್ ಅವರೇ, ಒಂದು ಲೈಕ್ ಕೊಡಿ ಆಯಿತಾ? ಲೈವ್ಗೆ ಒಂದು ಲೈಕ್ ಕೊಡಿ. ಸಬ್ಬಾಗದಿದ್ರೆ ಸಬ್ಬಾಗಿ. ಹೊಸಬರಾದರೆ ನನ್ನ ಚಾನಲ್ಗೆ ಸಬ್ಬಾಗದಿದ್ದರೆ ಸಬ್ಬಾಗಿ ಆಯಿತಾ? ಒಂದು ಲೈಕ್ ಕೊಡಿ. ಮಂಜು ಸಿಸ್ support. Thank you Manju sis, thank you, thank you. Manju sis ಬಕ್ಕ ಕೊಡೆ ಪೋಯರಂಡಿ. ಯಾರು ಮಾರ್ರೆ ನೀವು? ಅಮ್ಮನಕುಲು ಗಣವಮ್ಮಗ್ ಪೋತೇರಿ. ಈರ್ನ ಮಾಮುನ ಇಲ್ಲದ ಇಲ್ಲಡ್ ನೀರು, ಆರ್ನ ಮಾಮುನ ಇಲ್ಲದ ಇಲ್ಲಡ್ ನೀರು ದೋಸೆ ಮಲ್ತರಡೆ ಕೂಡ ಬರೋದು ಅಮ್ಮನಕುಲು ಅಂದೇ. ಓ ಅಂಚ ಅಂಚ. ಸೂಪರ್ ಮ್ಯಾನ್ಗೆ ನೀರು ದೋಸೆ. ಸೂಪರ್ ಸಪೋರ್ಟಲ್ಲಿ ಇದ್ದಾರೆ ಮಂಜು ಸಿಸ್. Thank you Manju sis. Game, ನೀವು ಎಂತ ಮಾತಾಡ್ತೀರಿ ನನಗೆ ಅರ್ಥ ಆಗುದಿಲ್ಲ ಬಾರ ಗೇಮ್. ಯಾನ್ ಬಿಸಿ ಸಂಡೇ ಲೆತ್ತೊಂದು ಪೋಪೆ ಪಂತೇರು. ಎನ್ನ ಹಸ್ಬೆಂಡ್ ಫುಲ್ ಬಿಸಿ, ಸಂಡೇ ಲೆತ್ತೊಂದು ಪೋಪೆ ಪಂತೇರು. ಓ ಅಂದ ಅಂದ ಪೋಂಡ ಮಾತೆಲ್ಲ ಒಟ್ಟಿಗೆ ಪೋದು ಬರೋಡತಿ. ಎನ್ನ ಹಸ್ಬೆಂಡ್ ಇನಿ ರಜೆ ಮಲ್ದೇರು, ಅಂಚೆನಿ ಪೋಪ. ಅಕ್ಲೆ ಶಿಫ್ಟ್ ಅತೆ ಅಂಚ. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ. ಅವು ಫುಲ್ ಬರ್ಪುಜಿ ಮಾರೆ, ಒಂಜಿ ರಡ್ಡ್ ಲೈನ್ ಪನ್ಪೆ ಓಡ್ತನ ಹರೀಶ್. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ, ರಾಯರ ನೆನೆಯಮ್ಮ, ಗುರುರಾಯರ ನೆನೆಯಮ್ಮ. ಸ್ಮರಣೆ ಮಾತ್ರದಲ್ಲಿ ಕ್ಲೇಶ ಕಳೆದು ಸದ್ಗತಿಯ ಕೊಡುವನಮ್ಮ. ವಾರ ಬಂತಮ್ಮ, ಗುರುವಾರ ಬಂತಮ್ಮ, ವಾರ ಬಂತಮ್ಮ. ಹಾಯ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ sis. Hi Girija sis, welcome. Coffee ಕುಡಿದ್ರಾ, ಟೀ ಕುಡಿದ್ರಾ, ಎಂತ ತಿಂಡಿ? ಯಾನ್ 10 ದಿನ ರಜೆ ಪಾಡ್ದೆ ಅಂದಿ. ಸೂಪರ್ ಮ್ಯಾನ್, ಫುಲ್ ರಜೆನಾ ನವರಾತ್ರಿಗೆ? ಟಿಫಿನ್ ಆಯಿತು, ಸಾಗಿದೆ ನನಗೆ. ಚಪಾತಿ ಚಪಾತಿ. ಶಾಂತ ಬಂದರೆ ಬರ್ತೀನಿ, ಬಾಯ್ ಅಂತೆ. ನಿಮ್ಮದು ಹೆಸರು ಹೇಳಿ ಗೇಮ್, ನಿಮ್ಮದು ಹೆಸರು ಹೇಳಿ. ಸೂಪರ್ ಸೂಪರ್ ಅಂದ್ ಬೇತೆ ಓಲಾಂಡಲ ಬರ್ರೆ ಅರೆಗ್ ಆಪುಜಿ. ಸೊ ಟೆಂಪಲ್ ಗಾಂಡಲ ಒಟ್ಟುಗು ಬರೋಡು ಪಂದು. ಅವು ಅಂದ್ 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 ಒಟ್ಟುಗು ಒಬ್ಬಿನೊಂಜಿ ಖುಷಿಯೇ ಬೇತೆ ಅತಿ. ಗಿರಿಜಕ್ಕ ನಮಸ್ತೆ ಅಂತ ಹೇಳ್ತಾ ಇದ್ದಾರೆ ವಜ್ರಮುನಿ ಅವರು. ಗಿರಿಜಾ ಸಿಸ್ ಸಪೋರ್ಟ್ ಅಂದಿದ್ದಾರೆ, thank you. Vajramuni ಅವರ ಚಾನಲ್ ಇದೆಯಾ? ಇಲ್ಲಲ್ಲ. ವಜ್ರಮುನಿ ಚಿತ್ರರಂಗದಲ್ಲಿ ಬಾಳಿ ಬದುಕಿದ ವಜ್ರಮುನಿ ಅಲ್ವಾ? ಒಂದು ವಿಲನ್ ಆಗಿ ಅವರನ್ನು ನಾವು, ವಜ್ರಮುನಿ ಅಂದ್ರೆ ಒಂದು ವಿಲನ್ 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 ಕ್ಯಾರೆಕ್ಟರ್ ಅಲ್ಲಿಯೇ ಹೆಚ್ಚು ನೋಡಿದ್ದು ನಾವು ವಜ್ರಮುನಿ ಅವರನ್ನು. ಜ್ಯೋತಿಸಿಸ್ ಬರ್ತೀರ ಮಾ ಬೈದಿತ್ತೀರಿ? ಜ್ಯೋತಿಸಿಸ್ ಬತ್ತಿತ್ತೀರಿತ್ತೆ ಪೋಯಿರಾ ಅಂದ್. ಗಿರಿಜಾ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಅಕ್ಕೋ ಅಂತ ಹೇಳ್ತಾ ಇದ್ದಾರೆ. ಬನ್ನಿ ಸೂರ್ಯ, welcome. Coffee ಆಯ್ತಾ, ತಿಂಡಿ ಆಯ್ತಾ, ಎಂತ ತಿಂಡಿ? ಗುಡ್ ಮಾರ್ನಿಂಗ್ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್ಟರ್. ಹಾಯ್ ಸೂರ್ಯ ತಮ್ಮ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಅಕ್ಕೋ. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ಸೂರ್ಯ. ಹಾಯ್ ಸೂರ್ಯ ತಮ್ಮ ಅಂದೆ ಅಂದಂದು ಬತ್ತಿತ್ತೇರು. ಗುಡ್ ಮಾರ್ನಿಂಗ್ ದುರ್ಗಕ್ಕ ಬನದುಲ್ಲೇರು ನಮ್ಮ Naveen bro. Naveen bro welcome. ದಾದ ಚಾಪರಿಯರ ತಿಂಡ ತಿಂದರ ದಾದ ತಿಂದರು. ಮಂಜುಸಿ ಸೂಪರ್ ಬನದುಲ್ಲೇರು. ಸೂರ್ಯ ಸೂರ್ಯ ತಮ್ಮ ಕಾಫಿ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಡನ್ ಒಂಜಿ. Thank you, thank you Naveen bro, thank you so much. Shanta sis ಬರ್ತೀರಿ? ಶಾಂತ ಸಿಸ್ ಇರೇನು ಕೇನೊಂದು ಗೇಮ್ ಬತ್ತಿತ್ತೀರಿ. ಗೇಮ್ ಮಿತ್ತು ತೂಲೆಗೆ, ಮಿತ್ತು ಮೆಸೇಜ್ ಒಂಚೂರು ಸರ್ಚ್ ಮಲ್ಪುಲೆ. ಇರೆ ಗೊತ್ತುಂಡ ತೂಲೆ. ಏರ ಗೇಮ್ಗೆ ಇರೇನು ಕೇಂಡೇರಿ. ಇರ್ ಬತ್ತಿಯಕ್ಕ ಏನ್ ಪಂಡೆ? ಬೈಜೇರು ಪಂಡೆ. ಬತ್ತಿಯಕ್ಕ ಬರ್ಪೆ ಪಂಡೆ ಪಂಡೇರು. ಸೂರ್ಯ ಸೂರ್ಯ ತಮ್ಮ ಕಾಫಿ ಅಂತ ಹೇಳ್ತಾ ಇದ್ದಾರೆ. Thank you Naveen bro. Girija sis, thank you. Hi sis, good morning. Good morning Shanta sis, good morning. ದಾದ ತಿಂದ ತಿನ್ನಿರಿ ಶಾಂತ ಸಿಸ್. ದಾದ ಸ್ಪೆಷಲ್ ಇನ್ನಿ ಅಕ್ಕೋ ಅಕ್ಟೋಬರ್ 2ಗೆ ಗುಡ್ ಮಾರ್ನಿಂಗ್ ಅಕ್ಕೋ. ಎರಡಿಗೆ ಅಕ್ಟೋಬರ್ 2 ಅಕ್ಕೋ ಎರಡಿಗೆ ಗುಡ್ ಮಾರ್ನಿಂಗ್. ಓಕೆ ಓಕೆ ಗಿರಿಜಾ ಸಿಸ್, ಚಾಳೆ ಸಿಸ್. ದಾದ ತಿಂಡಿ? ಚಪಾತಿ, ಚಪಾತಿ. ಗುಡ್ ಮಾರ್ನಿಂಗ್ ದುರ್ಗಕ್ಕ. Good morning Naveen bro. Like done, thank you, thank you. Hi Girija sis ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ the ಪಲ್ನೆ ಯಾ ನವರಾತ್ರಿ ಕರಿ ಬೊಕ್ಕ ಬರ್ಪೆ ಬಂದು. ಓಕೆ ಓಕೆ, ಸೂಪರ್ ಮ್ಯಾನ್ ಪನ್ಪೇವೆ. ಹಾಯ್ ಶಾಂತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್ ಲೈಕ್ ಅಂತ. Thank you Surya, thank you, thank you. ಐಕ್ ಮರ್ಲಿ ಸಿಸ್ ಏರವು. ಶಾಂತ ಸಿಸ್ ಏರು ಇಂಕು ಗೊತ್ತಾಯ್. ಸೂರ್ಯ ಟಿಫಿನ್ ಆಯ್ತು ಅಂತ ಕೇಳಿದೆ. ಮಂಜು ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಒಂದು ಉರ್ದು ದೋಸೆ ಸಿಸ್ ಬಂದರೆ. ಗಿರಿಜಾ ಸಿಸ್ ಸಪೋರ್ಟು, ಮಂಜು ಸಿಸ್ ಸಪೋರ್ಟು. ಗುಡ್ ಮಾರ್ನಿಂಗ್ ದುರ್ಗಕ್ಕ ಅಂತ ಹೇಳಿದೆ ನವೀನ್ bro. Thank you Naveen bro, thank you. ಚಾಪರಿಯರಿ ನವೀನ್ ಬ್ರೋ, ದಾದ ತಿಂಡ್ರೆ ಮಲ್ತಾರೆ? ಗುಡ್ ಮಾರ್ನಿಂಗ್ ಶಾಂತಕ್ಕ, ಗಿರಿಜಕ್ಕ good. Hi Naveen bro, good morning ಅಂತ ಹೇಳ್ತಾ ಇದ್ದಾರೆ. ಫ್ಯಾಂಟಾಸ್ಟಿಕ್ ಹರೀಶ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you. ಆ ಕಿರಣಗಳಿಗೆ ಚುಂಬಿಸೋ ರಘುರಾಮ, ಹೊಂಗಿರಣದ ಒಳಗೆ ಸುಂದರ ರವಿ ಮಾಮ, ಸಂತಸ ಸಂತಸ ಮೂಡಣದ ದೇವಿಗಳಿಗೆ, ಸಂಭ್ರಮ ಸಂಭ್ರಮ ಈ ಹೃದಯದೊಳಗೆ. ಹಾಯ್ ಪ್ರೀತ್ ಸಿಸ್ ಪನಂದುಲ್ಲೇರು. ಶಾಂತ ಸಿಸ್ ಹಾಯ್. ನವೀನ್ ಬ್ರೋ ಪನಂದುಲ್ಲೇರು. ಪ್ರೀತಿ ಸಿಸ್, ಪ್ರೀತಿ ಸಿಸ್ ಸೂಪರ್ ಮ್ಯಾನ್ ಇತ್ತೆರಿಯೇ ಬತ್ತಿತ್ತೆರಿ ನೀ ಉಲ್ಲೇರದ ಅದನ್ನ ಗೊತ್ತುಜ್ಜಿ. ಎಲ್ಲ ಈ ನವರಾತ್ರಿ ಕರಿ ಬೊಕ್ಕ ಬರ್ಪೇರಿಗೆ ಯಾರು ಲೈವ್ಗು. ಹಾಯ್ ಶಾಂತ ಸಿಸ್ ಪನಂದುಲ್ಲೇರು. ಏರಿಂದು ಗೊತ್ತುಜ್ಜಿ ಪ್ರೀತಿಸ್. ನಾ ಪ್ರೀತಿಸ್ ನಲ್ಪ ಇತ್ತನ ಅಂದೆ. ಪ್ರೀತಿಸ್ ನಲ್ಪ ಇತ್ತನ. ಓಕೆ ಹರೀಶ್ ಸಪೋರ್ಟ್ ಉಳ್ಳೇರು. Thank you Harish. Hi sis, good morning ಬಂದರೆ ಪ್ರೀತಿ ಸಿಸ್. ವಿಜಯ ಸಿಸ್ ಸಪೋರ್ಟು. ದಾದಿ ತಿಂಡಿ ರೇಗ್ ಸಿಸ್? ಎಂಕ್ ಚಪಾತಿ, ಚಪಾತಿ. ಪ್ರೀತಿ ಸಿಸ್ ಹಾಯ್ ಬಂದಿರು. ಹಾಯ್ ಪ್ರೀತಿ ಅಕ್ಕ ಬಂದಿಲ್ಲ. ಹರೀಶ್ ಶಾಂತ ಸಿಸ್ ಸೂಪರ್, ಗಿರಿಜಾ ಸಿಸ್ ಸೂಪರ್. ಹಾಂ ಹರೀಶ್ ಅಣ್ಣ ಬಂದುಳ್ಳೇರು. ಹಾಯ್ ಹರೀಶ್ ಅಣ್ಣ ಬಂದಿಲ್ಲ. ಸೂಪರ್ ಸಪೋರ್ಟ್. ಲೈವ್ ಆನ್ ದೀತೆ ಪೋನಗ ಪಂದು ಪೋಪೆ. ಯಾನ್ ತಿಂಡಿ ತಿನ್ಪೆ ಕಂಡನಿ ಪನೊಂದಿಲ್ಲ. ತಿಂಡಿ ಆಂಡಲ ಸರಿ ತಿನ್ಲ ಅಂದಿ ಅಂದಿ ತಿಂಡಿ ಚ ಯಾನ್ ತಿಂಡಿ ತಿಂದೆ ಬರ್ಪಿನ್ ಮಾರ್ರೆ. ತಿಂಡಿ ಕಾಣದೆ ಟೈಮ್ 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 ನಮ್ಮ ಮನಸ್ಪುರ ಟೈಮ್ ಟೈಮ್ ಮಲ್ಪೊಡ್ಡಮ್ಮ. ಅಯ್ಯೋ ದೇವರೇ. ಪಕ್ಕ ನಮ್ಮ ಒಂಜಿ ದಿನ ಒಂಚೂರು ಲೇಟ್ ಆಡಲ್ಲ, ನಮ್ಮ ಆರೋಗ್ಯ ಒಂತೆ ಬದಲಾವಣೆ ಸ್ಟಾರ್ಟ್ ಆಪುಂಡು. ಅತ್ತೆ ಎಂಕೈತ ಅನುಭವ ಆತುಂಡು. ಐಕ್ ಬನ್ನಿ ಐಕ್ ಯಾನ್ ವನಸ್ ಪೂರ ಬುಡ್ಪುಜಪ್ಪ, ಯಾನ್ ತಿಂದೇ ಬರ್ಪಿನಿ. ದಾದಿ ತಿಂಡಿ ಪ್ರೀತಿ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಗಿರಿಜಾ ಸಿಸ್ ಹಾಯ್. ಗಿರಿಜಾ ಸಿಸ್ ಅಂತೇಳಿ ಪ್ರೀತಿ ಸಿಸ್. ಪ್ರೀತಿ ಅಕ್ಕ ಪರಂದ್ರೆ ಸೂಪರ್ ಮ್ಯಾನ್ ಕೋಡೆಗೆ ಏನಿದೆ ಪ್ರೀತಿ ಸಿಸ್? ಸೂಪರ್ ಮ್ಯಾನ್ ಅಲ್ಲ ಎನಿ ಬೈದಿರು. ದೋಸೆ ಬನ್ನದಿಲ್ಲ ಗಿರಿಜಕ್ಕ. ನಗು. ಮಧ್ಯಾಹ್ನ ಲೈವ್ಗೆ ಬರ್ತೇನೆ, ಆವಾಗ ಇದೇ ನಿಮಗೆ ಅಂತ ಹೇಳ್ತೇನೆ. ಗಿರಿಜಾ ಸಿಸ್ ನಗ್ತಾ ಇದ್ದಾರಾ? ನಗಿ ನಗಿ. ನಗು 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 ನಗು. ಚುಕ್ಕಿತಾರೆ ನಾಚುವಂತೆ ಒಮ್ಮೆ ನೀ ನಗು. ಶಾಂತಿ ಸಪೋರ್ಟ್ ಅಲ್ಲಿ ಪ್ರೀತಿ. ಹಾಯ್ ಭುವನ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಲವ್ಲಿ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತಿ ಹಾಯ್ ಪ್ರೀತಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಬೆಸ್ಟ್ ಅಂತ ಹೇಳ್ತಾರೆ. ಸಪೋರ್ಟ್ ಅಲ್ಲಿದ್ದಾರೆ ಶಾಂತ sis. Thank you, thank you. ಯಾನ್ ಬಿಸಿ ಪ್ರೀತಿ ಅಕ್ಕ ಪನೊಂದು. ಸೂಪರ್ ಮ್ಯಾನ್ ಲೈಕ್ ಡನ್ ಬನ್ನೊಂದು. Thank you, thank you. ಬಾ ಸೂರ್ಯ ತಮ್ಮ ಅಂತ ಹೇಳ್ತಾ ಇದ್ದಾರೆ. ಗಿರಿಜಾ ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ನಮ್ಮ ನವೀನ್ ಬ್ರೋ ಗುಡ್ ಮಾರ್ನಿಂಗ್ ಅಂತ ಹೇಳಿ ಲೈಕ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you. ಅಂದೆ ಭುವನ್ ಪನೊಂದು. ಪ್ರೀತಿ ಸಿಸ್, ಗಿರಿಜಾ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಶಾಂತಿ ಸಪೋರ್ಟ್, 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 ಎಲ್ಲ ಸಪೋರ್ಟ್. ಹಾಯ್ ಪ್ರೀತಿ ಸಿಸ್ಮಾ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ನವೀನ್ ಅವರು. ಫ್ಯಾಂಟಾಸ್ಟಿಕ್ ಲೈವ್ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ಅಂದ್ ಸಿಸ್ ಎಂಕಲ್ ಅಂಚೆನೆ ಪನೊಂದಿಲ್ಲ. ನಂದೊಂದು ಟೈಮ್ ಟು ಟೈಮ್ ತಿನ್ನೋಡು ಆಪುಂಡು. ನಿಜನ ಬೊಕ ನಮ್ಮ ಇತ್ತೆ ನನ್ನ ಬೊಕ ಜಾಸ್ತಿ ಒಂಥರ ಬೊಕ ಇತ್ತೆ ವೆದರ್ಲ ಅಂಚ ಉಂಡತೆ. ವೆದರ್ ಬಾರಿ ಕಾಂಡೆ ಎಂಕ್ಲೆಗ್ ಎಂಕಲ್ ಬೊಕ ಕಾಂಡೆ ದೊಂಬು, ರಾತ್ರಿ ಬರ್ಸಯೆ ಅಂಚ ಆಪಿನಿ. ವೆದರ್ಲ ಸರಿ ಎತ್ತತೆ ಅವು. ಭಜನೆ ಉಂಡಂದು. ಅತ್ತೆ ಅತ್ತೆ ಅಂದಂದು ಭಜನೆ ಉಂಡಿಗೆ ಬ್ಯುಸಿಗೆ. ಈರ್ನ ಒಂದು ಉಪ್ಪುಣತೆ, ಈರ್ನ 12 ಗಂಟೆ ಲೈವ್ ಉಪ್ಪುಣತೆ. ಅಪ್ಪಗಾರಿಗೆ ಆರು ಬ್ಯುಸಿ ಉಪ್ಪುವೆರ್ಗೆ, ಮಾರಿಗುಡಿ ಉಪ್ಪುವೆರ್ಗೆ. ಆರು ಭಜನೆದವಳು ತಬಲ ಬೊಟ್ಟೊಂದು ಉಪ್ಪುವೆರ್ಗೆ. ಬಕ್ಕ ವಾಲಂಟಿಯರ್ ಅದು ಉಲ್ಲೇರ್ಗೆ ಅಲ್ಲ ಅವಳು. ಗಿರಿಜಾ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಶಾಂತ ಸಿಸ್ ದಾದ ತಿಂಡಿಕೇನೊಂದುಲ್ಲೇರು. ಪ್ರೀತಿ ಅಕ್ಕ, ಚಾಪರಿಯರೆ, ದಾದ ತಿಂದರೆ ಪಲ್ಲೆ? ಬೇಗ ಪಲ್ಲೆ ಇತ್ತೆ. ಹರೀಶ್ ಅಪ್ಪ ಪೋಪೆರಿತ್ತೆ. ಪ್ರೀತಿ ಸಿಸ್, ಬೇಗ ಪಲ್ಲೆ. ದಾದ ತಿಂಡಿ? ಎಂಕ್ ಚಪಾತಿ, ಚಪಾತಿ, ಉರ್ದು ದೋಸೆ. ಶಾಂತ ಸಿಸ್, ಉರ್ದು ದೋಸೆ. ಈರ್ ಬಾರಿ ಲಕ್ಷಣಗೆ ಸಂಗೀತ ಸಿಸ್, ಈರ್ನ ತೆಲಿಕೆ ತೂವರ್ನೇ ಯಾನ್ ಬರ್ಪಿನಿ. ಓ ಮಂಜು ಸಿಸ್, thank you, thank you. ಅಯ್ಯೋ ದೇವ, ಆ ದೇವ. ನವರಾತ್ರಿ ಅತ್ತೆ, ಎಂಕಲ್ ದಿನಾಲ ವಾಲಂಟಿಯರ್ ಬೇಲೆ ಉಂಡು. ಬೊಕ್ಕ ನಡುಟು ಭಜನೆ ಬತ್ತಂಡ ತಬಲಗ ಪೋಪೆ ಅಕ್ಕ. ಪೂಲಿ ಪೂಲಿ, ಎಡ್ಡೆ ಕೆಲಸ. ಯವು ಹರಿನಾಮವೇ ಚಂದ ಗೊತ್ತಾಂಡೆ. ಹರೀಶಣ್ಣ, ಆಂಡಿ ದೋಸೆ ಇರೆಗ್? ಎಂಕ್ ದೋಸೆಲಾ ಕಡ್ಲೆ ಕರಿ. ವಾ, ಸೂಪರ್ ನವೀನ್ ಬ್ರೋ. ಈರ್ನೆಟ್ ದಾನೆ ಐಕ್ ಬ್ಲೂ ಇಜ್ಜಿ ಸಿಸ್? ಅವು ಎನ್ನೆಟ್ ಫಸ್ಟ್ ಬರ್ಪಿನಿ ಶಾಂತ ಸಿಸ್. ಅವು ಈರ್ ಬತ್ತಕ ಬರ್ಪುಂಡು ಬಂಡಿ. ಎಂಕ್ ಬಾರಿ ಇಷ್ಟ. ಅಂಚ ಕ್ರಶ್ಗೆ ಗಿಶ್ಶಿಗೆ ಪೂರ ಬಂಡಿರೇನು ಕೆಲವು ಪಂಡು ಐಕ್ಯಾಲ್ ಪಂಡೆ. ಎಂಕ್ ಅರ್ಥ ಇಜ್ಜಿ ದಾದದ್ದು. ಈರ್ನ ಪುದರ್ದ ಅದೇ ಕೇಂಡೆ. ದಾಲ ಪಂಜಿ ಅವು. ಯಾನ್ ಶಾಂತ ಬತ್ತಕ ಬರ್ಪೆ ಬಂದು ಪೋತುಂಡು. ಬರ್ಪುಂಡು ಬರ್ಪುಂಡು ಉಂತುನೆ. ಎನ್ನೆಟ್ ಅವು ಇನಿ ಫಸ್ಟ್ ಬರ್ಪಿನಿ. ಅಂಚ ಐಕ್ ಇಜಿನ ಇಜಿನ ಬ್ಲೂ ಇತ್ತುದ ಐಕ್ ಏರುಂದು ಗೊತ್ತುಜಿ ಎಂಕ್. ಚಾಂಡೆ ಪನೊಂದುಲ್ಲೆರ್ ಪ್ರೀತಿ ಸಿಸ್. ನವೀನ್ ಬ್ರೋಡ ಫ್ಯಾಂಟಾಸ್ಟಿಕ್ ಲೈವ್. ಯಾನ್ ದಾಲ ತಿಂತುಜಿ ಪ್ರೀತಿ ಅಕ್ಕ ಪನೊಂದುಲ್ಲೆ. ಆರ್ ದಾಲ ತಿನ್ಪುಜಿರಿಯೇ ಹರೀಶ್. ಹರೀಶ್ ಏತ್ ಗಂಟೆ ತಿನ್ಪಿನ ಹರೀಶೀರ್? ದಾದಿ ತಿಂಡಿ ನವೀನ್? ದೋಸೆ, ಕಡಲೆ, ಚಾ. ಹೋಟೆಲ್, ಹೋಟೆಲ್ ದಾನಾ? ಓಕೆ ಮಲ್ಲೇಜ್. ಹೋಟೆಲ್ ಅವಳು ಒಲ್ಲ ಅವಳು. ಸೂಪರ್ ಉಂಡು ತಿಂಡಿ. ಗಿಜಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಹರೀಶ್ ಅಣ್ಣ ಬಲೆ ಚಾಪರ್ಕ ಪನೊಂದುಲ್ಲೆ ನಂದನ್. ಚಾಪರ್ಕ, ಬಲೆ ಬಲೆ. ಆನಿತಲೆ ಇದುವೆ ದಯಪಣ ಎಂಕಿತ್ತೆ ಚಾ ಮಲ್ಪು ಕೊರ್ರೆ ಪುರ್ಸೊತ್ತಿಜ್ಜತೆ. ಅಂಚಲೆ ಆನಿತ ಲೆಪ್ಪುಜಿ ಹರೀಶನ್ ಚಾಯನ್ನ. ಲೈವ್ ಆಯ್ವಕ್ಕ ಲೆಪ್ಪುವೆ. ಸೂರ್ಯತಮ್ಮ ಅಂತ ಹೇಳ್ತಾ ಇದ್ದಾರೆ ಗಿರಿಜಾ ಸಿಸ್. ದೋಸೆ, ಕಡಲೆ ಕರಿ, ಚಾ, ಹೋಟೆಲ್. ಹೌದೌದು. ಶಾಂತ ಸಿಸ್ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಗಿರಿಜಾ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಶಾಂತ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಸಿಸ್, ನೀವು ಹೊಸ ನೇಮ್ ಸ್ಮೈಲ್ ಕ್ವೀನ್. ಸಿಸ್, ನೀವು ಹೊಸ ನೇಮ್ ಸ್ಮೈಲ್ ಕ್ವೀನಾ? ಸ್ಮೈಲ್ ಕ್ವೀನಾ ನನ್ನ ಹೆಸರು? Thank you, thank you. ಒಂದು ಕಿರೀಟ ಇದ್ರೆ ಒಳ್ಳೇದಿತ್ತು. ಅಲ್ಲಿ ಉಂಟಲ್ಲ, ಇಲ್ಲಿಗೆ ಬರ್ಲಿಕ್ಕೆ ಯಾವಾಗ ಅದು? ಶಾಂತಿ ಸಪೋರ್ಟಲ್ಲಿದ್ದಾರೆ. ಎಂಕಲ ಪೂರ ಅರೆನ ಕೆಬಿತ ತೂವೆರ ಬರ್ತಿ. ಅಯ್ಯೋ ದೇವ, ನವೀನ್ ಬ್ರೋ. ಅಯ್ಯೋ ತಿಳಿವೀರ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ ನವೀನ್ ಬ್ರೋ. ಅಂದ್ವಿ ನವೀನ್ ಬ್ರೋ ತುಲೆ. ಕೋಡೆ ನವೀನ್ ಬ್ರೋಲ ಕೆಬಿತ ಪಾಡ್. ಓ ದೇವರ, ಕೋಡೆ ನವೀನ್ ಬ್ರೋಲ ಕೆಬಿತ ಪಾಡ್ದಿತ್ತೇರು. ಸರಿತಾ ಸಿಸ್ ಪನ್ಪಿನಿ, ಏನ ಕೆಬಿತ ಪೊಸತೆ ಆರ್ ಕೇನ್. ಸರಿತಾ ಸಿಸ್ ಮೇಡ, ಎಂಕ್ ತೆಲ್ ತೆಲ್ ಸಾಕಾಂಡ್. ಲೈಕ್ ಡನ್ ಅಕ್ಕ ಬರದೆ. Thank you Pradeep, thank you. Shanta sis, Naveen bro ಬಂದು ತೆಲ್ತೊಂದುಲ್ಲೇರು. ದಾದಿ ದೇವ ಸತ್ಯ ಸಿಸ್, ಕಾಂಡೆನಿ ತೆಲಿಕೆ ತೆಲಿಕೆ ಬಡ ಖುಷಿ and. Thank you Manju sis, thank you so much. ಈರ್ಲ ಅಂಚೆನೆ ಈರ್ಲ ಈರ್ನ ಲೈವ್ ತೆಲ್ತೊಂದು ಎಪ್ಪರು. ಖುಷಿ ಆಪುಂಡು ಪಾತೆರ್ನಾಗ. ಈರ್ ಪಾತೆರ್ನಾಗ ಪದ್ಯಲ ಏತ್ ಶೋಕ್ ಮನ್ಪಾರ ಈರ್. ಮಸ್ತ್ ಲಾಯ್ಕ್ ಮನ್ಪಾರ. ರಾಗ ಇತ್ತಿಲಕನೆ ಮನ್ಪಾರ, ಐಟ್ ಇತ್ತಿಲಕನೆ. ಅವು ಒಂಜಿ ಪಂಡರತೆ, ನೂರು ಜನ್ಮಕ್ಕೆ. ಅವು ಮಸ್ತ್ ಲಾಯ್ಕ್ ಬೊಕ್ಕ ಒಂಜಿ ಒಂದು ಪಂಡರತೆ, ನೂರು ಜನ್ಮ ಕೂಡಿ ಬಾಳುವ ಜೋಡಿ ನಮ್ಮದು. ಅವಳ ಶೋಕ ಬಕ ಬಾ ಹೂವಿನ ಬಾಣದಂತೆ ಶೋಕ್ ಪನ್ಪಾರ ಈರ್. ಪ್ರದೀಪ್ ಬ್ರೋ ಹಾಯ್ ಪನೊಂದುಲ್ಲೆರ್. ಶಾಂತ ಸಿಸ್ ಸಪೋರ್ಟ್ ಉಲ್ಲೇರು. Thank you ಅಕ್ಕ. ಗುಡ್ ಮಾರ್ನಿಂಗ್, ಗುಡ್ ಮಾರ್ನಿಂಗ್ ಪ್ರದಿ. ಎಂಚೊಲ್ಲರಿ ಪ್ರದಿ? ಚಾಪರಿಯರ ತಿಂಡ್ರೆ ತಿಂದಾರ? ಬಕ್ಕ ಇನ್ನ ಕಪ್ಪೆ ಪೂರ ಎಂಚೊಂಡು? ಕಪ್ಪೆ ಸಾಂಕದಿನ ಕಪ್ಪೆ ಪೂರ ಎಂಚೊಂಡು? ಗುರು ಬ್ರೋ, ಗುಡ್ ಮಾರ್ನಿಂಗ್. ಶರತ್ ಬಂಗೇರ್ ಅವ್ರು ಬಂದ್ರು. ಹಾಯ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ರೆ. ಹಾಯ್ ಶರತ್ ಅವರೇ. ಚಾನಲ್ ಇದೆಯಾ ನಿಮ್ದು? ಹೊಸಬರು ಬಂದಿದ್ರೆ, ನನಗೆ ಕನೆಕ್ಟ್ ಆಗದಿದ್ರೆ ನನ್ನ ಚಾನಲ್ಗೆ ಹೋಗಿ ಕನೆಕ್ಟ್ ಆಗಿ ನನಗೆ ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? ನನ್ನ ಚಾನಲನ್ನು ಮತ್ತೊಂದು ಲೈಕ್ ಕೊಡಿ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಶರತ್ ಬಂಗೇರ್ ಅವರೇ. ಗುಡ್ ಮಾರ್ನಿಂಗ್ ಪ್ರದೀಪ್ ಬ್ರೋ ಅಂತ ಹೇಳಿ. ಶಾಂತ ಅಕ್ಕ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. ಏರು ಗೇಮ್, ಏರು ಗೇಮ್ ಪ್ರೀತಿ ಅಕ್ಕ ಅಂದಿ? ಗೇಮ್ ಏರಿ ಪ್ರೀತಿ ಸಿಸ್? ಪ್ರೀತಿ ಸಿಸ್ ಗೊತ್ತುಂಡೆ. ಲವ್ you sis ಅಂತ ಹೇಳ್ತಾರೆ. Thank you, thank you, love you too. Girija sis system ಅಂತ ಹೇಳ್ತಾ ಇದ್ದಾರೆ. ಎಂಕು ಗೊತ್ತಾಣಿ, ಯಾನ್ ಪನ್ಪುಜಿ ಪುದರ್ ಮಾತ ಮಾತಕ್ಕೆ ಸಿಸ್ ಗೊತ್ತಾಂಡಿ. ಇರೇಗ ಮಲ್ಲೆ ಜಿರೆ ಗೊತ್ತ? ನಾನು ಆರು ಇರೇನೆ ಕೇಳೋದು ಇತ್ತೀನಿ. ಎಂಕು ಗೊತ್ತಾಯಿ ಜೇರನ್ನು. ಹಾಯ್ ಶರತ್, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಗುರು ಬ್ರೋ, ನಮಸ್ತೆ, ಗುಡ್ ಮಾರ್ನಿಂಗ್. ದಾದೆ ತಿಂಡಿ ಪ್ರದೀಪ್ ಬ್ರೋ ಕೇಳೊಂದಿಲ್ಲ. ಶಾಂತ ಸಿಸ್ ಸೂಪರ್ ಸಪೋರ್ಟ್. ಗೊತ್ತುಜ್ಜಿ ಹರೀಶ್ ಬ್ರೋ, ಗೊತ್ತುಜ್ಜಿ ಇರೇಗ ಗೇಮ್ ಏರಂದು? ಎಂಕಲ ಗೊತ್ತುಜ್ಜಿ. ಬತ್ತಿಪೆಟ್ಟಿಗೆ ಶಾಂತ ಎಲ್ಲಿದ್ದಾಳೆ? ಏನೊಂದು ಉಂಡು. ನವೀನ್ ಅಣ್ಣ ಗುಡ್ ಮಾರ್ನಿಂಗ್. ಸಾಂಗ್ ಬರಡು ಪನದಲ್ಲೇರು ಪನ್ಪೆ. ಗಿರಿಜ ಸಪೋರ್ಟ್. ಈರ್ನ ಮಧ್ಯಾಹ್ನ 1 ಗಂಟೆ ಲೈವ್ ಆನಾಗ ಬೋಳಾರ ಮಾರಿಗುಡಿ ಪೂಜೆ ಉಪ್ಪುಂಡಕ್ಕ, ಬೊಕ್ಕ ಯಾನ್ 2 ಗಂಟೆ ಬರ್ಪಿನಕ್ಕ ಪನೊಂದುಲ್ಲೆರ್. ಅಂದಂದು ಯಾಕಂಡ್ ಪಂಡೇರಾರ್. ಪ್ರೀತಿ ಅಕ್ಕ ಗುಡ್ ಮಾರ್ನಿಂಗ್. ಗಿರಿಜಾ ಸಿಸ್ ಗುಡ್ ಮಾರ್ನಿಂಗ್. ಬರಡು ಅವತು ಬಿದೈ ಪಾಡ್ರೆ ಉಂಡು ಸಿಸ್. ಅಂದಂದು ಬರಡು ಬರಡು ತೂಕ ಏರು ತೂಕ ಫಸ್ಟ್ ಬರ್ಪುಂಡೆಜ್ಜೆ ಗೊತ್ತುಜಿ ಮಾತ್ರ ನಾನಿತ್ತೆ. ಮಂಜು ಸಿಸ್ ಗುಡ್ ಮಾರ್ನಿಂಗ್ ಪನೊಂದುಲ್ಲೆರ್. ಸೂಪರ್ ಸಪೋರ್ಟ್ ಅಲ್ಲಿ ಗಿರಿಜಾ ಸಿಸ್. ಓಕೆ ಭುವನ್ ಬ್ರೋ. ಮಲ್ಲೇಜಿ ಈರ್ ಫ್ರೀ ಆನಾಗ ಬಲೆ. ಪ್ರದೀಪ್ ಬ್ರೋ, ದಾದ ತಿಂಡಿ? ಗಿರಿಜಾ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. Thank you so much Sangeetha sis. Okay okay Manju sis, thank you, thank you. Puri bhaji ಪ್ರೀತಿ ಅಕ್ಕ ಪನೊಂದುಲ್ಲೆರ್. ಗಿರಿಜಾ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. Thank you, thank you Girija sis, thank. ಅಕ್ಕ ಕಪ್ ಅಕ್ಕ, ಕಪ್ಪೆಯ ವಿಷಯ ಇವಾಗ ಬೇಡ ಬೊಚ್ಚ ಜನ ಬೊಚ್ಚಿರ ಮಲ್ಲಿ ಜಲೆ ಬಕ್ಕ ತುಕ ಅತೆ. ಗಿರಿಜಾ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಮಂಜು ಸಿಸ್ ಗಿಫ್ಟ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್. ಶಾಂತ ಬರ್ಲಿ ಈಗ. ಬಂದ್ರು ಬಂದ್ರು ಅಲ್ಲಿ. ಗೇಮ್ ಬರ್ತೀನಿ ಶಾಂತ ಸಿಸ್, ಬರ್ತೀನಿ ಗೇಮ್. ಗಿರಿಜಾ ಸಿಸ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ. ಗುರು ಬ್ರೋಗೆ ಒಂಜಿ ಸಾಂಗ್. ಕಪ್ಪೆ ಕರ ಕರ, ತುಪ್ಪ ಜಲಿ ಜಲಿ, ಮಾವಿನ ಬಾಯ ಬರ್ಪುಜಿ. ಅವೇನು ಬರ್ಪುಜಿ? ಆ ಪದ್ಯ ಹಿಂಗೆ ಬರ್ಪುಜಿ. ಅವು ಈರ್ನೆಲ್ಲ ಇವಿಡೆ ಅನ್ಕೆ ನೋಡ್ಬೇಕ. ಕಪ್ಪೆ ಕರ ಕರ, ತುಪ್ಪ ಜಲಿ ಜಲಿ. ಗಿರಿಜಾ ಸಿಸ್ ಅವಳು ಗೇಮ್ ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ thank you. Video ತೋದು ರಿಟರ್ನ್ ಮಲ್ಪೆ ಅವೆ ಪನೊಂದು ಪ್ರೀತಿ. ಶಾಂತ ದಿಡ್ಡ ಜನ ಒಂದು ಕರ್ತಾ ಇದ್ದವು. ಸೂಪರ್ ಸೂಪರ್. ಓಕೆ ಮಂಜು ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಮಂಜು ಸಿಸ್ ಅಂತ ನಗ್ತಾ ಇದ್ದಾರೆ. ಹೌದೌದು. ಗೇಮ್ ತೊರ್ತು ಪಿದೈ ಪಾಡುವೆ ಪನೊಂದುಲ್ಲೇರು. ಗೇಮ್ ಯಾರ ನೀವು? ಹೆಸರು ಹೇಳಿ ನಿಮ್ದು. ಇದೇ ನಾಡು, ಇದೇ ಭಾಷೆ ಎಂದೆಂದು ನನ್ನದಾಗಿರಲಿ. ಎಲ್ಲೇ ಇರಲಿ, ಹೇಗೆ ಇರಲಿ, ಕನ್ನಡವೇ ನನ್ನ ಉಸಿರಲ್ಲಿ. ಹೂವಿನ ಬಾಣದಂತೆ, ಹಾಡಿನ ಸಾಲಿನಂತೆ, ಮೂಡುವ ಪ್ರಾಣದಂತೆ, ಕೋಮಲವಾದಂತೆ ಬಂದೆ ನೀನು. ನೀ ಬಂದ ಮೇಲೆ ಬಾಕಿ ಮಾತೇನು? ಹಾ, ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಬಂಗುಂಡು ಮಾರ್ರೆ. ಅವು ನೆನೆ ಮಲ್ತು ಮಲ್ತು ಲಿರಿಕ್ಸ್ ನೆನೆ ಮಲ್ತು ಮಲ್ಪ ನೋಡು. ಹೊರ ಸರಿ ಬರೀದಿ ಓಡಪ್ಪನಪ್ಪ ಬರ್ಪು. ಗಿರಿಜಾ ಸಿಸ್ ಸಪೋರ್ಟಲ್ಲಿದ್ದಾರೆ. ಗುರು ಬ್ರೋ, ಈರ್ನ ಲೈವ್ ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಏನರೆ ಯಾನ್ ಬರ್ಪಿನಿ. ಬೊಕ್ಕ ಈರ್ welcome ಮಲ್ಪ ಶೋಕ ಅಪ್ಪಡ ನಂದು. ಗುರು ವೇದಿಕೆಗೆ, ಗುರುಪ್ರದಿ ವೇದಿಕೆಗೆ ಸ್ವಾಗತಿಸುತ್ತಿದ್ದೇನೆ. ಅವು ಬಾರಿ ಲೈಕ್ ಅಪ್ಪಡು ಇಂಕ್. ಬೊಕ್ಕ ಒಂಜಿ ಆರು ಅವು ಒಂಜಿ ಈರ್ನ ಬೊಕ್ಕ ಅವ್ಲು ಒಂದು ದೀಪಿನ ವ್ಯವಸ್ಥೆ ಮಲ್ಪೊಡು ಮಾರ್ರೆ. ಎಂಗಳ ಗಾಡಿ ಬತ್ತನೆ ಎಂಕುಲು ವೇದಿಕೆ ಬರ್ಪ ಬನ್ನ ಗಾಡಿ ಅಲ್ಪ ದೀನಾಗ ಅವ್ಲು ಗಾಡಿ ದೆಪ್ಪೆರೆ ಅವಳು ಆಪುಜಿ ಎಂಕ್ಲೆಗ್ ಪೋನಾಗ. ಐತ ಒಂಜಿ ಈರ್ ವ್ಯವಸ್ಥೆ ಸರಿ ಮಲ್ಪೊಡು ಗುರು. ಪಾರ್ಕಿಂಗ್ ವ್ಯವಸ್ಥೆ ಒಂಜಿ ಸರಿ ಮಲ್ಪೊಡು. ಎಂಕುಲು ವಿಐಪಿ ನಕ್ಲೆ ಪೂರ ಒಂಜಿ ಬೇತಿನ ಜಾಗ ದೀವೋಡು ಅವೇ. ಬಂದರು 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 ಬಾಬಾ ಬಂದರು, ಬಂದರು ಬಂದರು ಬಾಬಾ ಬಂದರು. ರವಿ ಗುಡ್ ಮಾರ್ನಿಂಗ್. ರವಿ ಅವರೇ, ಕಾಫಿ ಆಯ್ತಾ? ತಿಂಡಿ ಆಯ್ತಾ? ಎಂತ ತಿಂಡಿ ತಿಂದ್ರಿ? ಆಯ್ ದುರ್ಗಾ ಸಿಸ್, ಚಾ ಪರಿಯರ? ಚಾ ಪರಿಯ. ಶ್ರೀಧರ್ ಬ್ರೋ, ಈರ್ ಪರಿಯರ? ದಾದ ತಿಂಡಿ? ಎಂಕ್ ಚಪಾತಿ. ಹಾಯ್ ರವಿ, ಗುಡ್ ಮಾರ್ನಿಂಗ್. ಕಾಫಿ ಆಯ್ತಾ ಅಂತ ಹೇಳ್ತಾ. ಬಾಯ್. Okay Girija sis, thank you so much. ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ thank you. ಮತ್ತೆ ಬರ್ತೇವೆ ಲೈವ್ಗೆ. ಇವತ್ತು ಸ್ವಲ್ಪ ಬ್ಯುಸಿ ಇದ್ದೇನೆ, ನೋಡುವ. Okay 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 Girija sis, thank you, thank you. Hi Preeth sis, ದಾದ ತಿಂಡಿ? ಶಾಂತ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you. Sangeetha sis, thank you, thank you. ಇಂಚಾತೆ ಅಂಚೆ ಇಂಚ. Yes S S, thank you. Shri bro, good morning. ಆಯ್ತಾ ಟಿಫಿನ್? ಆಯ್ತಾ ಟಿಫಿನ್ ಅಂತ ಕೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಹಾಯ್ ಪ್ರೀತಿ, ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ರವಿ ಅವರು. ದುರ್ಗಾ ಸಿಸ್, ದಾದ ತಿಂಡಿ? ಶಾಂತ, ನೀನು ಇಲ್ಲ ಅಂದ್ರೆ ಏನು? ನಾನು ಮನಸ್ಸು ಮಾಡಿದ್ರೆ ನನ್ನ ಲೈನ್ ನಿಲ್ತಾರೆ ಹುಡುಗಿಯರು ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ಲೈನ್ ನಿಲ್ತಾರೆ ಯಾ, ಖಂಡಿತ ಖಂಡಿತ. ಗೇಮ್ ರಕ್ಸ್ ಸಿಸ್ನ ಲೈವ್ಗೆ ಬರ್ಪಿರಿ, ಬರ್ಪಿರಾ? ನವ್ಯ ಹೇರ್ಲಾಗ್, ದಸರಾ ಜೋರುಂಟಾ? ಹೌದೌದು, ದಸರಾ ಜೋರುಂಟು ನಮಗೆ. ನಮ್ಗೆ ಇಲ್ಲಿ ಮಂಗಳೂರು ದಸರಾವಾ. ದೋಸೆ ಸೂಪ್ ಶ್ರೀ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ ಪ್ರೀತಿ ಸಿಸ್. ಯಾನ ತಿಂಡಿ ಮಾರೆ? ನನಗೆ ಚಪಾತಿ ಚಪಾತಿ. ಆಯ್ತು ಪ್ರೀತಿ ಸಿಸ್, ನನಗೆ ಉಪ್ಪಿಟ್ಟು. ಶ್ರೀ ರವಿ ಸಪೋರ್ಟು. ಹಾಂ, ಓಕೆ ಪ್ರೀತಿ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ರಕ್ಷಾ ಸಿಸ್ ಬಂದಿದ್ರ? ಇಲ್ಲ ಇಲ್ಲ, ಬರಲಿಲ್ಲ ಬರಲಿಲ್ಲ. ರವಿ ಅವರೇ, ಏನು ತಿಂಡಿ? ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಪಲವು ಪ್ರೀತಿ ಬನ್ನಿ ಮನೆಗೆ ಅಂತ ಹೇಳ್ತಾ ಇದ್ದಾರೆ. Okay sis, bye, take care, lots of. Okay sis, thank you, thank you Preethi, thank you so Manju sis, thank you so much. ಲೈವ್ಗೆ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ ಗಿರೆಗಳ ಲಾಟ್ಸ್ ಆಫ್ ಮೋಕೆ ಅವೇ. Thank you. Ravi ಅವರು ಸಪೋರ್ಟ್ ಗೇಮ್. ಶಾಂತ ನೀನು ಏನು ವಿಶ್ವ ಸುಂದರಿಯ ಅಂತೇಳಿ ಅವರು ಎಲ್ಲಿ ಹಾಗೆ ಹೇಳಿದ್ರು ಗೇಮು. ದುರ್ಗಾ ಸಿಸ್, ನಿನ್ನೆ ಪ್ಯಾಲೇಸ್ ನೋಡು. ಹಾಂ, ನೋಡಿದ್ದೇನೆ ಶ್ರೀಧರ್. Thank you so much palace ತೋರಿಸಿದ್ದಕ್ಕೆ ಲೈವಲ್ಲಿ. ನಾನು ಪ್ಯಾಲೇಸ್ ನೋಡಲಿಕ್ಕೆ ಬಂದದ್ದು ಮಾರ್ರೆ, ಇಲ್ಲದಿದ್ದರೆ ಬರ್ತಾ ಇರಲಿಲ್ಲ ನಿಮ್ಮ ಲೈವ್ಗೆ. ಓಕೆ ರವಿ ಅವರೇ, ಬರ್ತೇನೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಬಾಯ್ ಗುರು ಬ್ರೋ, ಟೇಕ್ ಕೇರ್ ಅಂತ ಹೇಳ್ತಾ ಇದ್ದಾರೆ. ಗುಡ್, ಸೂಪರ್ ಅಂತ ಹೇಳಿದ್ದೆ. ಗುರು ಪೋಯರ ಅಂದಿಯೇ, ಗುರು ಎಕ್ಕಡೆ ಪೋತೀರಾ ಅಂದು. ಪ್ರೀತಿ ಸಿಸ್, ಬಾಯ್, ಟೇಕ್ ಕೇರ್ ಅಂತ ಹೇಳಿದೆ. ಮಂಜು ಸಿಸ್, ಪ್ರೀತಿ ನಿಮ್ದು ಏನು ತಿಂದೆ ಅಂತ ಹೇಳ್ತಾ ಇದ್ದಾರೆ. ಈ ಭೂಮಿ ಬಣ್ಣದ ಬೊಗರಿ, ಈ ಭೂಮಿ ಬಣ್ಣದ ಬೊಗರಿ, ಆ ಶಿವನೇ ಚಾಟಿ ಕಣೋ. ಈ ಬಾಳು ಸುಂದರ ನಗರಿ, ನೀನಿದರ ಮೇಟಿ ಕಣೋ. ನಿಂತಾಗ ಮುಗುರಿಯಾಟ, ಎಲ್ಲಾರು ಒಂದೇ ಓಟ, ಕಾಲಾಕ್ಷಣಿಕ ಕಣೋ. ಶ್ರೀಧರ್ ಬ್ರೋ ಸಪೋರ್ಟು, ರವಿ ಅವರ ಸಪೋರ್ಟು, ಮತ್ತು ನಮ್ಮ ಶ್ರೀಧರ್ ಸಪೋರ್ಟು. ಪ್ರೀತಿ ಬಾಯ್, ಮಂಜು ಸಿಸ್, ಟೇಕ್ ಕೇರ್ ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್, ದುರ್ಗಾ ಅಕ್ಕ ಪಾರ್ಕಿಂಗ್ ಜಾಗ ಮಲ್ತು ಕೊರೋಲಿ ಇನಿ ಬಲೆ ಮಲ್ ಅಂದು ಎಂಗ್ಲೇ ಚೂರು ಬೇತೆ ಜಾಗ ಕೊರೋಡ ಹಾಪುಣಿ. ಎಂಗಲ ಗಾಡಿ ಮಲ ಮಲ್ಲ ಗಾಡಿ ಅತ್ತೆ. ದುರ್ಗಕ್ಕ, ನಿಮ್ಮ ಹಲ್ಲು ಕೊಡಿ ಜೆ ಸಿ ಬಿಗೆ. ಯಾಕೆ ನನ್ನ ಹಲ್ಲುವೇನೆ ಕಣ್ಣು ಕರ್ಮ. ಅಯ್ಯೋ ರವಿ. ಮಂಜು ಸಿಸ್ ಓಕೆ ಬಾಯ್ ಅಂತ ಹೇಳಿ ಶ್ರೀಧರ್ ಸಪೋರ್ಟಲ್ಲಿದ್ದಾರೆ. ಮಂಜು ಸಿಸ್ ಬೈಯಗು ಬಲೆ ಬಡದೊಳ್ಳೇರು. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಶಾಂತ ಬಾರಿ ಅಂತ ಹೇಳ್ತಾ ಇದ್ದಾರೆ. ಹೀಗೆ ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ರವಿ ದೋಸೆ ನನಗೆ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತ ಮಿಸ್ ಮಾಡ್ತಾ ಇದ್ದೇನೆ ಕಣೆ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟ್. ಶಾಂತ ಇನ್ಸ್ಟಾ ಅಂತ ಹೇಳ್ತಾ ಇದ್ದಾರೆ. ಶಾಂತದ ಸುಲ್ಲರೆಯೇ. ರವಿ ಅವರು support, Sridhar bro support. Thank you, thank you. ನೀನೆಂದರೆ ನೀನೆಂದರೆ ನನ್ನೊಳಗೆ ಏನೋ ಒಂದು ಸಂಚಲನ, ನಾ ಬರೆಯದ ಕವಿತೆಗಳ ನೀನೇ ಒಂದು ಸಂಕಲನ. ಓ ಜೀವವೇ ಹೇಳಿಬಿಡು, ನಿನಗೂ ಹೀಗೇನ. ದುರ್ಗಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಅಂದಿಯೇ ಗುರು ಗುಡ್ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಮುದ್ರ ನಿಮ್ಮ ಅಲ್ಲು ಸೂಪರ್ ಅಕ್ಕ. Thank you, thank you. ಅಲ್ಲು ಅಲ್ಲಿಗೆ ನನ್ನ ಹಲ್ಲು ಗಟ್ಟಿದೆಯಲ್ಲ ಮಾರ್ರೆ, ನೋಡ್ತೇನೆ. ಶ್ರೀಧರ್ ಸಪೋರ್ಟಲ್ಲಿದ್ದಾರೆ. ರವಿ ಅವರು ಸಪೋರ್ಟಲ್ಲಿದ್ದಾರೆ. ಶ್ರೀಧರ್ ಬ್ರೋ ಸಪೋರ್ಟು. ಸುಲೋಚನಾ, ಅದು ಸುಲೋಚನಾ ನನಗೆ ಯಾರಂತ ಇದ ಮುಟ್ಟ ಗೊತ್ತಾಗಲಿಲ್ಲ ಮಾರ್ರೆ. Super support. ಜೇನಿನ ಗೂಡು ನಾವೆಲ್ಲ, ಬೇರೆಯಾದರೆ ಜೇನಿಲ್ಲ. ಮನಗಳು ಸೇರಿದರೆ ತುಂಬಿದ ಮನೆಯಂತೆ, ತುಂಬಿದ ಮನೆಯೊಳಗೆ ನಗುವಿನ ದೊರೆಯಂತೆ. ಜೇನಿನ ಗೂಡು ನಾವೆಲ್ಲ, ಬೇರೆಯಾದರೆ ಜೇನಿಲ್ಲ. ಶಾಂತ ಬಾರೆ ಅಂತ ಎಲ್ಲಿದ್ದಾರೆ ಬಾರೆ ಅಂತ ಹೇಳಿಕ್ಕೆ ಅವರು ಹೋದ್ರು. ಶಾಂತ ಸಿಸ್ಟರ್, ಲೈವ್ಗೊಂದು ಲೈಕ್ ಕೊಡಿ ಎಲ್ಲರೂ. ಹೌದೌದು, ಲೈಕ್ ಕೊಡದಿದ್ರೆ ಎಲ್ಲರೂ ನೆನಪಿನಲ್ಲಿ ಒಂದು ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ ಲೈಕ್ ಕೊಡಿ ಆಯ್ತಾ. ಡಿ ಪಿ ಹಾಕಿಸ್ತೇನೆ ನೋಡು ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. ಯಾಕೆ ಅಂತ ಹೇಳ್ತಾ ಇದ್ದಾರೆ. ಹಾಕಿ ಹಾಕಿ. ಹಾಂ, ಬಂದ್ರು ಬಂದರು ಶಾಂತ ಸಿಸ್. ಆಯ್ ಶಾಂತ ಸಿಸ್ ಅಂತೇಳಿ. ನೀನು ಇದ್ದೀಯಾ ಅಂತ ಗೊತ್ತಿದೆ. ತುಂತುರು ಅಲ್ಲಿ ನೀರು ಹಾಡು. ತುಂತುರು ಅಲ್ಲಿ ನೀರ ಹಾಡು, ಕಂಪನ ಇಲ್ಲಿ ಪ್ರೀತಿ ಹಾಡು. ಹಗಲಿರಲಿ ಇರುಳಿರಲಿ, ನೀನಿರದೆ ಹೇಗಿರಲಿ? ನನ್ನ ತುಂಬು ಹೃದಯ ನೀ ತುಂಬಿದೆ, ನಿನ್ನ ಈ ತುಂಬು ಪ್ರೀತಿಯನು ಕಣ್ಣ ಹಾಡಂತೆ ಕಾಯುವೆನು. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಗುರುಪ್ರದಿ ಅವರು. ಪ್ರೀತಿ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಬಾಯಿ ಮುಚ್ಕೊಂಡು ಕುತ್ಕೊಳ್ಳಿ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ನೀನು ಎಲ್ಲೂ ಹೋಗಲ್ಲ ಬಿಡು ಅಂತ ಹೇಳ್ತಾರೆ. ಗೇಮ್ ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಇನ್ಸ್ಟಾ ಕೊಡು ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಶ್ರೀಧರ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಶಾಂತ ಸಿಸ್ ಕೂಡ, ಶಾಂತ ಸಿಸ್ ನಗ್ತಾ ಇದ್ದಾರೆ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಗುರುಪ್ರದಿ ಸೂಪರ್ ಪನಂದುಲೇರು. ಲಕ್ಷ ಬೊಟ್ಟೊಚ್ಚಿ ಬೊಟ್ಟೊಚ್ಚಿ. ತಾಯಿಯೇ ಮೊದಲ ದೇವರು. ಅಮ್ಮ ನನ್ನಿ ಜನುಮ ನಿನ್ನ ವರದಾನವಮ್ಮ, ನಿನ್ನ ಈ ಲಾಲಿ ಪದ ನನ್ನ ಒಳಗೆ ಸದಾ ನನ್ನೆದೆ ಮಿಡಿದಿದೆ ಅಮ್ಮ. ಜಗವ ಹಂಗಿರದ ಕೀರ್ತನೆ ಬೇಕಿರದ ನಡೆವ ದೈವವೇ ಅಮ್ಮ. ನೆಮ್ಮದಿಯೇ ಅತಿ ದೊಡ್ಡ ಸಂಪತ್ತು ಅಂತ ಹೇಳಿದ್ರೆ ಪ್ರೀತಿ ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಶ್ರೀಧರ್ ಬ್ರೋ. ನಮ್ಮ ಪ್ರಸನ್ನ ಬಂದ್ರು. ಹಾಯ್ ಗುಡ್ ಮಾರ್ನಿಂಗ್ ಪ್ರಸನ್ನ, welcome. ಚಾಪರಿರಾ ತಿಂಡಿ ತಿಂದಿರಾ? ದಾದು ತಿಂದರು ದಾದು ಪರಿಯರು ಪಲ್ಲಿಗೆ. Hi Santosh bro, welcome. Santosh bro ಅವರೇ welcome. ನಿಮಗೆ ಕಾಫಿ ಆಯ್ತಾ, ತಿಂಡಿ ಆಯ್ತಾ, ಎಂತ ತಿಂದ್ರಿ, ಎಂತ ಕುಡಿದ್ರಿ ಹೇಳಿ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you. Prasad hi ಅಂತ ಹೇಳ್ತಾ ಇದ್ದಾರೆ. ಪ್ರೀತಿ ಸಿಸ್ ಎಡ್ಡೆ ದೊಂಬು ಸಿಸ್ ಅಂಚ ಕುಂಟು ಅರ್ಧ ಪಾಡಿಯ ಸಿಸ್ ಅಂದಂದಿ ದೊಂಬುಂಡು ದೊಂಬುಂಡು. ಅಕ್ಕ ಮೆಸೇಜ್ ಮಲ್ತು ಕಿರಿಕಿರಿ ಮಲ್ಪುನಕ್ಲೆನ್ ರಿಮೂವ್ ಮಲ್ಪುಲೆ. ಆರು ತೂಕ ತೂಕ ಆ ಏತ್ ಕೊಡ್ತು ತೂಕ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ದು ಚೇರು ಅವೇ ತೂಕ ದಾದಂದ ಅವೇ ಗುರು ತೂಕ ಅರಿತ ಉಲ್ಲೇರತೆ. ನಮ್ಮ ಶಾಂತ ಸಿಸ್ರ ಕೇನ್ಗ ಅರೆಗ್ ಅಪ್ಪಣ ಆರ್ನ ಪುದಡ್ ಒಂಚೂರು ಆರು ಒಂದು ಮಲ್ತೊಂದುಲ್ಲೇರು. ಅರೆಗ್ ಅವಳು ಕಿರಿಕಿರಿ ಅಂಡ ಬಕ್ಕ ಅವೇ ಅವೇನು ಒಂದು ಮಲ್ಪೆ ಅವೇ ಅವೇನು ಅಡೆಗೆ ಟೈಮ್ ಔಟ್ ಕೊರ್ಪೆ ಬೇಜಾರು ಮಲ್ಪುಜೆಲ್ಲ. ಫಸ್ಟ್ ಶಾಂತ ಸಿಸ್ರ ಕೇನ್ಕ ಶಾಂತ ಸಿಸ್ ಹಿರೇಗೋಲ ದಾಲ ಮೀನು ಕಿರಿಕಿರಿ ಅಂಡ ಅವು ಒಂದು ಡೀಲ್ ಟೈಮ್ ಔಟ್ ಕೊರೋಲಿ ಅವೇ. ಪಂಡ ಶಾಂತ ಸಿಸ್ರನೇ ಪಾತೆರೊಂದುಲ್ಲೇರು ಐಕಾತ್ರ ಶಾಂತ ಸಿಸ್ರಗ್ ದಾಲ ಅಭ್ಯಂತರ ಇಜ್ಜಿರಿ ಆನ್ ದೆಪ್ಪುನ ತಪ್ಪಾಪುಡು ಅವಳು. ಐಕ್ ಶಾಂತ ಸಿಸ್ಗ್ ದಾದಲ ಒಂಜಿ ಉಂದು ಆಂಡಿತ್ತಂಡ ಆ ಟೈಮ್ ಔಟ್ ಆರ್ ಕೊರಡು. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಶ್ರೀಧರ್ ಬ್ರೋ ದಾದ ತಿಂಡಿ ಪರಂದುಲ್ಲೇರು. ನಮಗೆ ಉಪ್ಪಿಟ್ಟು ಶಾಂತ ಸಿಸ್ ನಿಮಗೆ ಅಂತೇಳಿ ದಾನಿ ನೀ ಭಾರಿ ಸ್ಪೀಡ್ ಉಳ್ಳಾರು. ಅಯ್ಯೋ ದಾದ ಸ್ವೀಡಿ. ಪ್ರಸ್ತುತ ಗುಡ್ ಮಾರ್ನಿಂಗ್. ಉದ್ದಿನ ದೋಸೆ ಮೆಸೇಜ್ ಜಾಸ್ತಿ ಉಂಡು. ಆ ಒಂದು ಪರದೊಂದು ದಾದಾ ಒಂದು ದಾದಾ ಅಣ್ಣ ದಾದಾ ಅಣ್ಣ ಹರೀಶ್ ದಾದಾ ಒಂದು. ಹಾಂ ಓಕೆ ಓಕೆ ಶಾಂತ ಸಿಸ್ ಗೊತ್ತಿತ್ತಿನ ಸಿಸ್ ಪ್ರೀತಿಸ್ನ ಅಲ್ಪ ಬ್ಲೂ ಉಂಡೈ ಅಂದೆ. ಓಕೆ ಓಕೆ ಜಾಸ್ತಿ ಒಂಜಿ ಪಾತೆರ ಮಿತಿ ಮೀರಿಂಡ ಈರು ದಾಲ ಆಕ್ಷನ್ ದೆತ್ತನೊಲ್ಲೆ ಅವೇ ಶಾಂತ ಸಿಸ್ ಐತು ದಾಲ ಎಂಕೊಂದು ಇಜ್ಜಿ ಅವೇ. ಅದೇ ಆನ್ ತೋಂದುಲ್ಲ ಈರು ಈರ್ಲ ಪಾತಿರುಂದಿಲ್ಲ ಆರ್ಲ ಪಾತಿರುಂದಿಲ್ಲ ದಾಲ ಇರೆ ಬೇಜಾರು ಮನಸ್ಸು ಬೇಜಾರಣ್ಣ ಏನಾರು ದುಂಬು ಮೆಸೇಜ್ ಈರ್ ತುಪ್ಪಾರು ಅಂಚೆ ಯಾನ್ ಚೂರು ಲೇಟ್ ಲೇಟ್ ಬರ್ಪಿನ ಅದೇ ತೀರ್ತು ಐದು ದುಂಬು ಈರಿಗೆ ದಾದನ ಕಿರಿಕಿರಿ ಅಣ್ಣ ಈರ್ ಟೈಮ್ ಔಟ್ ಕೊರ್ಲೆ ಅವೇ. ಶಾಂತ ಸಿಸ್ ಸಪೋರ್ಟ್ ಅಲ್ಲಿದ್ದಾರೆ. ಶೋರ್ ಅಂತ ಹೇಳ್ತಾ ಇದ್ದಾರೆ. ಶ್ರೀಧರ್ ಸಪೋರ್ಟ್ ಅಲ್ಲಿದ್ದಾರೆ. Thank you thank you. Okay sis ವರದೊಳ್ಳೆಯರು ಹಾವಿ ಅಂಚಾಲ್ಪಲೆ ಅವೇ ಐಟಿದಾಲ ಬೇಜಾರಿಜ್ಜಿಂಗ್. ವಿಪರೀತಕ್ಕೆ ಏರಿದ್ರೆ ಆಕ್ಷನ್ ತಗೊಳ್ಬಹುದು ನಾವು ಅಲ್ವಾ? ಯಾರು ಕಿರಿಕಿರಿ ಮಾಡ್ತಾ ಇದ್ದರು ದುರ್ಗಾ ಸಿಸ್? ಅಲ್ಲ ಗೇಮ್ ಉಂಟು, ಗೇಮ್ ಇದ್ದೆ ನಮ್ಮ ಲೈವ್ ಅಲ್ಲಿ ಗೇಮ್ ಇದ್ದಾರೆ. ಅವರು ಶಾಂತ ಸಿಸ್ ಹತ್ರ ಮಾತಾಡ್ತಾ ಇದ್ದಾರೆ. ಅಂದ್ರೆ ಕಿರಿಕಿರಿ ಎಲ್ಲ ಮಾಡ್ತಾ ಇಲ್ಲ. ಅದೇ ಅವ್ರಿಗೆ ಶಾಂತ ಸಿಸ್ಗೆ ಕಿರಿಕಿರಿ ಆದ್ರೆ ಅವರು ಅದಕ್ಕೆ ಆಕ್ಷನ್ ತಗೊಳ್ಬಹುದು. ಹಾಗೆ ನಾನೊಂದು ತೀರಾ ನೀನೊಂದು ತೀರಾ ಮನಸ್ಸು ಮನಸ್ಸು ದೂರ ಪ್ರೀತಿ ಹೃದಯ ಭಾರ. ಆಕಾಶದಿಂದ ಧರೆಗಿಳಿದರಂಬೆ ಇವಳೆ ಇವಳೆ ಚಂದನದ ಬೊಂಬೆ ಮುದ್ದಾದ ಬೊಂಬೆ ಚಂದನದ ಬೊಂಬೆ. ಎರೆಗ್ಲ ಮನಸ್ಸುಗು ಬೇಜಾರು ಮಲ್ತು ಮೆಸೇಜ್ ಮಲ್ಪೊಡ್ಚಿ ಪ್ಲೀಸ್. ಅಂಚಿನಕುಲು ಈ ಲೈವ್ಗು ಯೋಗ್ಯ ರತ್ತು ಪನೊಂದುಲ್ಲೆರ್ ಗುರುಪ್ರದಿ. ಅವ್ನನ್ ಗೇಮ್ ಎಂಚನ ನಮ್ಮ ಪನೊಂದುಲ್ಲೆರ್. ಯಾರು ಕೂಡ ಆಕ್ಷನ್ ತಗೋಬಹುದು. ಹೌದೌದು, ಯಾರು ಕೂಡ ಆಕ್ಷನ್ ತಗೋಬಹುದು. ಯಾರಿಗಾದ್ರೂ ಒಂದು ತೊಂದರೆ ಆದ್ರೆ ತಗೊಳ್ಳಿ ನೀವು. ಶಾಂತ ಅಕ್ಕಗೆ ಜೈ ಜೈ. ಕರೆಕ್ಟ್ ದುರ್ಗಾ ಸಿಸ್, ನೀವು ಆ್ಯಕ್ಷನ್ ತಗೊಳ್ಳಿ. ಶಾಂತ ಸಿಸ್, ಟೈಮ್ ಔಟ್ ಕೊಡಿ. ಹೌದೌದು, ಪ್ರದೀಪ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ಮಾತಿನಲ್ಲಿ ಸ್ವಲ್ಪ ತಪ್ಪಿದ್ರು ಕೂಡ ನಿಮಗೆ ಏನಾದರೂ ಇದಾದರೆ, ಅಂದರೆ ಒಂಥರ ಇದಾಗ್ತದಲ್ಲ, ಆಗ ನೀವು ತಗೊಳ್ಳಿ. ಶಾಂತ ಸಿಸ್ ಮಾತಾಡ್ತಾ ಇದ್ದಾರೆ ಅವ್ರ ಥರ. ಶಾಂತ ಸಿಸ್ ಕೂಡ ನಗ್ತಾ ಮಾತಾಡ್ತಾ ಇದ್ದಾರೆ, ತಮಾಷೆ ಮಾತಾಡ್ತಾ ಇದ್ದಾರೆ. ಅವರು ಕೂಡ ತಮಾಷೆಯಾಗಿ ಮಾತಾಡ್ತಿದ್ದಾರೆ. ಆದರೆ ಗೇಮ್ ಇಲ್ಲ ಈಗ. ಗೇಮ್ ಹೋದ್ರು ಕಾಣಬೇಕು, ಗೇಮ್ ಇಲ್ಲ. ಪೋಂಡವು ಪೋಡಿದು ಪೋಂಡ್ಗೆ. ಹೌದೌದು, ಗೇಮ್ ಇಲ್ಲ. ನಾನು ನೋಡ್ತಾ ಇದ್ದೆ, ಗೇಮ್ ಇಲ್ಲ. ಗೇಮ್ ಹೋಯ್ತದು. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ ಅಂದ ಸಂಜೆ ಪೋಂಡ ಅಂದತೆ ಸುಖ. ಯಾರು ಯಾರಿಗೋ ಎಲ್ಲಿಂದೆಲ್ಲಿಗೋ ಸುಮ್ಮನೆ ಬರ್ತಾರೋ, ದುಃಖ ಸಂತಸ ಉಕ್ಕಿ ಬಂದಾಗ ಕಣ್ಣೀರಿಡ್ತಾರೋ, ಕಂಡೋರ್ಯಾರೋ. ದುರ್ಗಾಪ್ರಸಾದ್ ಬರ್ತೀರ? ಎಂಚ ಉಲ್ಲಾರ್ ಪಂಡ? ಯಾನ್ ಹುಷಾರುಲ್ಲೇ ದುರ್ಗಾಪ್ರಸಾದ್. ಸೆಗಣಿ ಪಿಂಟು ಬಂದಿದ್ರೆ? ಇಲ್ಲ ಇಲ್ಲ, ಬರ್ಲಿಲ್ಲ ಬರ್ಲಿಲ್ಲ. ದುರ್ಗಾಪ್ರಸಾದ್ ಮಸ್ತ್ ನೋಡ್ಬೇಕು ಬರ್ತಾರ. ಎಂಚೊಲ್ಲರಿಗೆ ಚಾಂಡೆ ಆಂಡ ಆಂಡ್. ಕುಪ್ಪನವ್ರು ಬಂದ್ರು. ಹಾಯ್ ಕುಪ್ಪನವ್ರು, welcome. Like ಕೊಡದಿದ್ರೆ ಒಂದು ಲೈಕ್ ಕೊಡಿ, ಸಬ್ ಆಗದಿದ್ರೆ ಒಂದು ಸಬ್ ಆಗಿ, ಆಯ್ತಾ? ಸಪೋರ್ಟ್ ಆ ಸುರು ಆಂಡ್ ಮೇಲೆ ಎಣ್ಣೆ ಎಕ್ಕಡೆ ಶುರು ಆತನಿ. ಗೊತ್ತಿದ್ದಿನ ಅಕುಲು ಬೇತ ಇಡ್ ಬರ್ಪುಡು ಸಿಸ್ ಅಂದ್ ಏರಾದುಪ್ಪಿ. ಗೊತ್ತಿದ್ದಿನ ಅಕುಲು ನಮಕ್ ಹೇಮಂತ್ ಬರ್ಪುಜೆ. ನಮಕ್ ಗೊತ್ತಿದ್ದಿನ ಅಕುಲು ಪಂಡ ಏರಾದುಪ್ಪ. ಪೋಯಿರತ್ತಿತ್ತೆ ಪೋಯಿರು. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಅಕ್ಕನ ಜೊತೆ ನಾವಿದ್ದೇವೆ, ಶಾಂತ ಅಕ್ಕನ ಜೊತೆ ನಾವಿದ್ದೇವೆ. ಹೌದೌದು ಗುರು, ನಿಮ್ಮೆಲ್ಲರ ಸಪೋರ್ಟ್ ಬೇಕು. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. ಸೂಪರ್, ಸಪೋರ್ಟಲ್ಲಿದ್ದಾರೆ. Thank you, thank you. Durga Prasad ಅಲ್ಲ ರೀ. ಚಾಂಡ ತಿಂಡ್ರಾಡ ದಾದ ತಿಂಡಿ. ಪ್ರದೀಪ್ ಬ್ರೋ ಅಂತ ನಮಸ್ಕಾರ ಮಾಡ್ತಾ ಇದೆ. ಗೇಮ್ಗೆ ಚಾನಲ್ ಇಜ್ಜಿ ಅಂದ. ಅವು ಏರ ಗುರ್ತದ ಕುಲಿ. ತೂಕ ಬಕ್ಕ ತೂಕ, ನಾನು ಬರ್ಪುಣ ತೂಕಾವೆ. ಮೆಲ್ಲು ಸಿರಿ ಸವಿಗಾನ, ಎದೆ ಜಲ್ಲಿನಿದು ಬಾಣ. ಪ್ರಿಯೆ ಮೆಲ್ಲು ಸಿರಿ ಸವಿಗಾನ, ಎದೆ ಜಲ್ಲಿನಿದು ಬಾಣ. ಚಾಂಡಿ ಕಿನೊಂದುಲೆ ಚಾಂಡಿ ಇರ್ನಾಂಡೆ. ಪುರ್ಸೋತಿಜ್ಜಿ ಅಂಚ ಅಂದೆ. ಪುರ್ಸೋತಿಜ್ಜಿ ಐತೆ, ನವರಾತ್ರಿ ಅತೆ. ದುರ್ಗಾ ಸಿಸ್, ನಾನು ಡೈರೆಕ್ಟ್ ಟೈಮ್ ಔಟ್ ಕೊಟ್ಟಿದ್ದೀನಿ. ಯಾರಾದರೂ ತೊಂದರೆ ಕೊಟ್ಟರೆ ಓಕೆನಾ? ನಾನು ಡೈರೆಕ್ಟ್ ಟೈಮ್ ಔಟ್ ಕೊಡ್ತೀನಿ. ಓಕೆ ಓಕೆ, ತೊಂದರೆ ಕೊಟ್ಟರೆ ಕೊಡಿ ಕೊಡಿ, ಟೈಮ್ ಔಟ್ ಕೊಡಿ, ಆಯಿತಾ? ಬಾಯ್ ಅಕ್ಕ, ಬಾಯ್ Durga Prasad. Thank you so much. ಅವೇ ಬರ್ತದೆ ಸಪೋರ್ಟ್ ಕೊಡ್ನಿಕ್ಕೆ thank you, like ಕೊಡ್ನಿಕ್ಕೆ thank you so much. Okay okay Durga Prasad, okay okay. Super, ಸಪೋರ್ಟಲ್ಲಿದ್ದಾರೆ. ಮನಶ್ರೀ ಅವ್ರು ಬಂದರು. Hi Manashree, welcome. Sridhar bro ಸಪೋರ್ಟಲ್ಲಿದ್ದಾರೆ. Thank you Sridhar bro, thank you, thank you. ಏರೆ ಆವಡಿಯೇ ಕುಡೋರಿಯನ ಮನಸ್ಸಿಗೆ ಬೇಜಾರು ಕೊರಿ ಎಡಬಲ್ಲಿ. ಅವು ಓವರ್ ಆ್ಯಕ್ಟಿಂಗ್ ಮಲ್ಪೆರೆ ಬಲ್ಲಿ ಅಂದ ಅಂದಂದು. ಆರ್ ಪೋಯಿರಿ ಪೋಯಿರು. ಬರೀ ಇಂಥದೇ ಆಯ್ತು. ಹೌದು ಹರೀಶ್, ಬರೀ ಇಂಥದೇ. ಹರೀಶ್ ನಂಗೆ ಡೈಲಾಗ್ ಆತು. ಶ್ರೀಧರ್ ಸಪೋರ್ಟಲ್ಲಿದ್ದಾರೆ. ಕೊಡಗಾನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗಾನ ಕೋಳಿ ನುಂಗಿತ್ತ. ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡು ಆನೆಯ ನುಂಗಿ ಗೋಡೆ ಸುಣ್ಣವ ನುಂಗಿ, ಆಡಲು ಬಂದಪ್ಪ ತರದವಳ ಮದ್ದಳೆ ನುಂಗಿತ್ತ ತಂಗಿ, ಕೊಡಗಾನ ಕೋಳಿ ನುಂಗಿತ್ತ. ಕೊಡಗಾನ ಕೋಳಿ ನುಂಗಿತ್ತ ನೋಡವ್ವ ತಂಗಿ, ಕೊಡಗಾನ ಕೋಳಿ ನುಂಗಿತ್ತ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. Thank Manashree. Harish ಸಾರಿ ಅಂತ ಹೇಳ್ತಾರೆ. ಹರೀಶ್ ಬ್ರೋ, ಮನಶ್ರೀರಿಗೆ ಸಾರಿ ಪನ್ನೊಂದುಲ್ಲೆರ್. ಕೋಡೆ ನವೀನ್ ಬ್ರೋನ ಲೈವ್ ಆರ್ ತತ್ತದ ಇರೆಗ್ ಟೈಮ್ ಔಟ್ ಕೊರಿಯರಿಗೆ ಅಂಚಸ್ ಬಕ್ಕ ದೆತ್ತೀರು ಟೈಮ್ ಔಟ್. ಅವೇ ಸಾರಿ ಪನ್ನೊಂದುಲ್ಲೆರ್ ಆರ್. ಒಂಜಿ ಆ ಸಾರಿನ ಎಕ್ಸೆಪ್ಟ್ ಮಲ್ತದ. ಅರೆಗೊಂಜಿ ಅರೆಗೊಂಜಿ ದಾಲ ಪಲ್ಲೆ. ಶಾಂತಿ ತೆಲ್ತೊಂದುಲ್ಲೆರ್. ಶಾಂತಿ ಸೂಪರ್ ಒಂದು. ಶ್ರೀಧರ್ ಬ್ರೋ ಸಪೋರ್ಟು ಹೇಳ ಶಾಂತ ಅಂತ ಹೇಳ್ತಾ ಇದ್ದಾರೆ. ಗೇಮ್ ಈಗ ಹೋಗಿರ್ ಹೋಗಿರ್ ಹೋಗ್ತೀರಿ ನೀವು ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು, ಸಪೋರ್ಟಿಂಗ್ ಅಲ್ಲ, ಸೂಪರ್ ಸಾಂಗ್ ಅಂತ ಹೇಳ್ತಾ ಇದ್ದಾರೆ. By mistake time out you yesterday in Naveen channel, so sorry ಅಂತೇಳಿ. ಗೇಮರ್ ಓವರ್ ಆ್ಯಕ್ಟಿಂಗ್ ಹಾಕೊಂಡು. ಹರೀಶ್ ಅಲ್ಲಿ ಮೇರ್ ಮನಸ್ಶ್ರೀ ಸಾರಿ ಕೇನೊಂದುಲ್ಲೇರಿ. ಕೋಡ್ಯಾರು ಕೈ ತತ್ತದು ಬೈ ಮಿಸ್ಟೇಕ್ ಟೈಮ್ ಔಟ್ ಕೊಡ್ದು ಪೋಂಡಿಗೆ. ಬಕ್ಕಾರ ಉಲ್ಲ ಸಾರಿ ಕೇನಿಯರು. ಬಕ್ಕೇನ ಟೈಮ್ ಔಟ್ ದೆತ್ತೇರು. ತೂಲೆವೆ ಅರೆ ಒಂಚೂರು ಪಲ್ನೀರು ದಾಲ ಪಂಡ್ರೆತ್ತನ ಪಲ್ನೀರು. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. Thank you, thank you. ನನ್ನ ನಿನ್ನ ಮನವೂ ಸೇರಿತು, ನಿನ್ನ ನನ್ನ ಹೃದಯ ಹಾಡಿತು. ಸಪೋರ್ಟ್. ಒಂದು ಹೆಣ್ಣಿಗೆ ಬೇಸರ ಮಾಡಬಾರ್ದು, ಅವರ ತಾಯಿಯು ಹೆಣ್ಣಲ್ಲವೇ? ಹೌದೌದು. ಹಲೋ ಮೇಡಮ್ ಅಂತ ಹೇಳ್ತಾ ಇದ್ದಾರೆ. ಗೇಮ್ ಓವರ್ ಆಗುತ್ತೆ ಈಗ ನೋಡಿ ಅಂತ ಹೇಳ್ತಾ ಇದ್ದಾರೆ. ಲೈವ್ಗೆ ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ ಶ್ರೀಧರ್ ಬ್ರೋ. ನಮ್ಮ ಯಶು ಬರ್ತೀರಾ? ಯಶು, welcome. Yashu, ಚಾಪರಿಯರೇ? ತಿಂಡಿ ತಿಂದಾರ? ಎಂಚ ಉಳ್ಳಾರು? ವರ್ಷ ಚಿನ್ನು ಅವ್ರು ಬಂದ್ರು. ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ವರ್ಷ ಚಿನ್ನು ಅವರೇ, ಚಾನಲ್ ಇದೆಯಾ ನಿಮ್ದು? ಒಂದು ಲೈಕ್ ಕೊಡದಿದ್ರೆ ಎಲ್ಲರೂ ಲೈಕ್ ಕೊಡಿ. ಯಾರೆಲ್ಲ ಲೈಕ್ ಕೊಡ್ಲಿಲ್ಲ, ನೆನಪಿನಲ್ಲಿ ಒಂದು ಲೈಕ್ ಕೊಡಿ, ಆಯ್ತಾ? ಲೈಕ್ ನನ್ನ ಅಂತ ಹೇಳಿ ಮಾಡು ನೋಡುವ ಅಂತ ಹೇಳ್ತಾ ಇದ್ದಾರೆ. ಗುರು ಬ್ರೋ, ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ ವರ್ಷ ಚಿನ್ನು. ವರ್ಷ ಚಿನ್ನು, ಚಾನಲ್ ಇದೆಯಾ? ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿ ಇದ್ದಾರೆ. ಮನಶ್ರೀ, ಕಾಫಿ ಆಯ್ತು? ಆಗಿದೆ ಮನಶ್ರೀ. ಯಾನು ಹುಷಾರುಲ್ಲಿ ಯಶು. ಟೀ ಆಂಡ್ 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 ಚಪಾತಿ ಇಂಕ್ ಆಂಡ್ ಮೇಡಮ್. ಈಗ ಟೀ ಅಣ್ಣ ದಾದ ತಿಂಡಿ. ಹಾಯ್ ಯಶು ಸಿಸ್, ಗುಡ್ ಮಾರ್ನಿಂಗ್ ಅಂತೇಳಿ ಶಾಂತಿ ಸಿಸ್. ಚಾನಲ್ ಇದೆ. ಓಕೆ ಓಕೆ ವರ್ಷ ಚಿನ್ನು, okay. Thank you so much ಬಂದು ಸಪೋರ್ಟ್ ಮಾಡ್ತಾ ಇರೋದಕ್ಕೆ. ವರ್ಷಕ್ಕ ನಮಸ್ತೆ, ಆರಾಮತೆ? ಆರಾಮ್ ತಾನೆ ಅಂತ ಹೇಳ್ತಾ ಇದ್ದಾರೆ ಗುರುಪ್ರತಿ. ಓಕೆ ಓಕೆ ಚಪಾತಿ ದಾಲ್ ತಡ್ಕ. ವಾವ್, ಸೂಪರ್. ಎಂಕಲ ಚಪಾತಿ, ಎಂಕುಲು ಚಪಾತಿ ಮಲ್ದಿನ. ಎಂಕಲೆಗ್ ದಾಲ ಬೊಚ್ಚಿ ಒಂದು ಪಂಡ ಬಾಜಿಪುರ ದಾಲ ಬೊಚ್ಚಿ. ಅಕುಲು ಚಾಟ್ ತಿನ್ಪೇರು, ಅಂಚ ಚಪಾತಿ. ಎಸ್ ಗುರು ಬ್ರೋ, ನೀವು ಹೇಗಿದ್ದೀರಾ ಅಂತ ಕೇಳ್ತಾ ಇದ್ದಾರೆ ವರ್ಷ ಅವರು. ಸ ಮೈ ಕುಕ್ಕಿಂಗ್ ಗುಡ್ ಮಾರ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ ಗುರುಪ್ರದಿ. ಶ್ರೀಧರ್ ಬ್ರೋ ಸಪೋರ್ಟು. ಶಾಂತಿ ಸಾಯಿ, ನಾಷ್ಟಾ ಏನು ಟಿಫಿನ್ ಮಾಡಿದ್ದೀರಾ ಇವತ್ತು? ಚಪಾತಿ, ಚಪಾತಿ, ಚಪ್ ಚಪ್. ಇವತ್ತು ಚಪಾತಿ. ಶ್ರೀಧರ್ ಬ್ರೋ ಸಪೋರ್ಟಲ್ಲಿದ್ದಾರೆ. Thank you, thank you. Hi Guru bro ಅಂತ ಹೇಳ್ತಾ ಇದ್ದಾರೆ. झिलमिल सितारों का आंगन होगा, रिम झिम बरसता सावन होगा, ऐसा सुंदर सपना मेरा जीवन होगा, झिलमिल सितारों का आंगन होगा. ಸಿಸ್, ನನ್ನ ವಿಡಿಯೋ ನೋಡಿ ಆಯ್ತಾ? ವರ್ಷ ಚಿನ್ನು ಅವರೇ, ನೀವು ನನ್ನ ಒಂದು ವಿಡಿಯೋಗೆ ಕಮೆಂಟ್ ಹಾಕಿ, ಆಯ್ತಾ? ವಿಡಿಯೋ ನೋಡ್ತೇನೆ ನಾನು, ಆಯ್ತಾ? ವರ್ಷ ಅವರೇ, ನಂದು ಚಾನಲ್ ಸಿಕ್ಕುದಿಲ್ಲ ಹುಡುಕಿದ್ರೆ. ಒಂದು ನನ್ನ ವಿಡಿಯೋಗೆ ಹಾಯ್ ಅಂತ ಕಮೆಂಟ್ ಹಾಕಿ, ಖಂಡಿತ ನಾನು ಫುಲ್ ವಿಡಿಯೋ ನೋಡ್ತೇನೆ. ಶ್ರೀಧರ್ ಬ್ರೋ ಸಪೋರ್ಟ್ ಅಲ್ಲಿದ್ದಾರೆ. ಆಂಡ್ ಉರ್ದು ದೋಸೆ ಯಶು ಸಿಸ್ ಮನದಲ್ಲಿ. ಶ್ರೀಧರ್ ಬ್ರೋ ಸಪೋರ್ಟ್. ನಾನು ಆರಾಮ 100% ಅಂತ ಹೇಳ್ತಾ ಇದ್ದಾರೆ. 1% ಕಮ್ಮಿ ಇಲ್ಲ, 100%. ಗ್ರೇಟ್ ಗುರು, ಸೂಪರ್. ಲೈವ್ ಸದ್ಯಕ್ಕೆ ಮಾಡಲ್ಲ, ನೆಟ್ವರ್ಕ್ ಇಶ್ಯೂ. ಸೊ ಹೌದೌದು, ಎಲ್ಲರಿಗೂ ಕೂಡ ನೆಟ್ವರ್ಕ್ ಇಶ್ಯೂ. ನನಗೆ ತುಂಬ ಇಶ್ಯೂ, ತುಂಬ ಉಂಟು ನನಗೆ. ನನ್ನ ವೈರಲ್ ಇದ್ದದ್ದು ಈ ನೆಟ್ವರ್ಕ್ದಿಂದಲೇ ಹೋಗಿದೆ. ಓಕೆ ಗುರು ಬ್ರೋ ಅಂತ ಹೇಳಿ ಶ್ರೀಧರ್ ಬ್ರೋ ಸಪೋರ್ಟ್. ಲೈಕ್ ಕೊಟ್ಟಿದ್ದೆ. Thank you Manashree, thank you so much. ಇನಿ ಟೆಂಪಲ್ಗೆ ಪೋಯರ್ ಇಜ್ಜೆ? ಪೋಯರುಂಡು, ಪೋಯರುಂಡು. ಒಂಜಿ ಬೈಯ ಮೂಜಿ ಗಂಟೆ ಬಕ್ಕ ಸಂಗೀತ ಟೆಂಪಲ್ ಪೋಯರೆ ಉಂಡು. ಉಂಡು ಉಂಡು, ಇನಿ ಪೋಯರುಂಡಿಗೆ, ಇನಿ ಪೋಯರುಂಡು. ಸಪೋರ್ಟ್. ಯಾನ್ ಒಂದೇ ತಾನೆ ಕಟೀಲ್ದನೆ ಪಾಡ್ದಿಜ್ಜಿ. ವಿಡಿಯೋ ಪಾಡುವೆ ಬಕ್ಕ. ಕಟೀಲ್ದ ವಿಡಿಯೋ ಒಂಚೂರು ಎಡಿಟಿಂಗ್ ಬಾಕಿ ಉಂಡು, ಅವು ಪಾಡುವೆ. ಐದು ಬಕ್ಕನೆ ನೆಕ್ಸ್ಟ್ ನೆತ್ತ ವಿಡಿಯೋ ದೆಪ್ಪೊಡತ್ತೆ. ಇಡೀ ಮೆಮೊರಿ ಫುಲ್ ಆದ್ ಪೋಪುಂಡು ಮಾರ್ರೆ. ಮೊಬೈಲ್ ಜಾಗ ಇಜ್ಜಿ, ಅಂಚ ಆತನು. ಮೊಬೈಲ್ ಪತ್ತನಾಗ ವಿಡಿಯೋ ದೆಪ್ಪನಾಗ ಹ್ಯಾಂಗ್ ಆವೊಂದುಂಡು. ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ. ವರ್ಷ ಅಕ್ಕ ಊರಿಗೆ ಬಂದಿಲ್ವಾ? ಅವರು ಎಲ್ಲಿರುದು ವರ್ಷಕ್ಕ? ಸೂಪರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಶ್ರೀಧರ್ ಬ್ರೋ. ಮೇಡಮ್ನ ಹಿಯರಿಂಗ್ ಎಲ್ಲ ಆಯ್ಕೊಂಡು. Thank you, thank you, thank you Yash, thank you so much away, thank you. ನನಗೆ ನೆಟ್ವರ್ಕ್ ಇಲ್ಲ. ಒನ್ ಆ್ಯಂಡ್ ಒನ್ ಮಂತ್ ಆಯ್ತು. ಇವಾಗ ಬೇರೆ ಸಿಮ್ಗೆ ರೀಚಾರ್ಜ್ ಮಾಡಿ ಕನೆಕ್ಟ್ ಮಾಡೋದು. ಹೌದಾ ವರ್ಷ? ಈಗ ತುಂಬ ನೆಟ್ವರ್ಕ್ ಪ್ರಾಬ್ಲಮ್. ನಡುನಲ್ಲಿ ನಡುನಲ್ಲಿ ಲೈವ್ ಕಟ್ ಆಗ್ತದೆ, ಲೈವ್ ಸ್ಟ್ರಕ್ ಆಗ್ತದೆ, ಮೆಸೇಜ್ ಕಾಣೋದಿಲ್ಲ. ತುಂಬ ಪ್ರಾಬ್ಲಮ್. I ಟಿಯಲ್ಲಿ ಕೂಡ ತುಂಬ ಪ್ರಾಬ್ಲಮ್ ಇದೆ. ಈಗ ಆದಷ್ಟು ಬೇಗ ಸರಿ ಮಾಡ್ತೇನೆ ಅಂತ ಹೇಳಿದ್ದಾರೆ ಅಪ್ಡೇಟ್ ಪ್ರಕಾರ. ಮತ್ತೆ ಗೊತ್ತಿಲ್ಲ. ಬಾರಿ ಪೊರ್ಲು ತೋಜುವಾರಿ ಅಂದೇ ಎಂಕು ಗೊತ್ತೇ ಅಪ್ಪು ಅನ್ನ ದಿನದಲ್ಲ ಕತೆ. ಈರೆ ಕೆಬಿತಾನೆ ದೆತ್ತೊಲ್ನೆ ಸಿಸ್ ಸಂತೆಡ್ ಅಂದಿಯೇ. ಸಂತೆ ತಿರ್ಗೆರೆ ಬುಡುಡತೆ. ಫಸ್ಟ್ ರಶ್ ಇಪ್ಪುಂಡು. ಈ ಜೋಕುಲು ಎಂತು ಬೋಡ ಆಪುಂಡು? ಒಂಜಿ ಕೈಟ್ ಮೊಬೈಲ್, ಒಂಜಿ ಕೈಟ್ ಕೆಬಿತ ಬೋಡ ಆಪುಂಡು. ಸಂತೆಡ್ ಅವೇ ತೂಪೇನಿ. ಇನಿತೆ ಇನಿ ಇಜ್ಜಿ ಸಂತೆ. ಕುದ್ರೋಳಿ ಪೋನಾಗ ಅವಳು ತೂಪೆ. ರಶ್ ಇಪ್ಪುಂಡತೆ. ಜೋಕುಲೆನ ಚೂರು ಮತ್ತು ಓಡ ಆಪುಂಡು. ಬಾರಿ ಬಂಗ ಆ ಪೊರ್ತು ವಿಡಿಯೋ ಮಲ್ಪೆಲ್ಲ. ಕೆಬಿತನೆ ದಿತ್ತೊಂಡು, ಎಂಕೆ ಕೆಬಿತನೆ ಇಷ್ಟ ದಿತ್ತೊಂಡು. ವರ್ಷಕ್ಕ ನನ್ನ ಊರಿನವರು ಅಂದೆ ಇನ್ನ ಉರ್ದಾರ. ಹೌದು, ಮಡಿಕೇರಿದಾಯಿ ಮನೆ ಕಾಸರಗೋಡಿಗೆ ವರ್ಗ ಆಗಿದ್ದು. ಓಕೆ ಓಕೆ, ಮರ್ಜ್ ಆಗಿದ್ದು, ಮರ್ಜ್ ಆಗಿದ್ದ. Okay okay okay. Durga sis, ಮಕ್ಕಳಿಗೆ ರಜೆ ಕೊಟ್ಟಿದ್ದಾರಾ? ಚಿಕ್ಕವರಿಗೆ ರಜೆ ಸಿಕ್ಕಿದೆ. ದೊಡ್ಡ 10th ನವರಿಗೆ ಕ್ಲಾಸ್ ಉಂಟು. ನಾಳೆ ಲಾಸ್ಟ್, ನಾಳೆವರೆಗೂ ಕ್ಲಾಸ್ ಉಂಟು. ಮತ್ತೆ 2 ತಾರೀಕು ತನಕ ರಜೆ ಇದೆ. 3ನೇ ತಾರೀಕಿಗೆ ಶಾಲೆಗೆ ಹೋಗ್ಬೇಕು. ಹಾಗೆ ದಸರಾ ಹಾಲಿಡೇ ಸಿಕ್ಕಿದೆ, ಸಿಕ್ಕಿದೆ. ಪೊರ್ಲು ತಜು. Thank you, thank you Yash, thank you so much away. Thank you. Super support ಅಲ್ಲಿ ಇದ್ದಾರೆ ನಮ್ಮ ಶ್ರೀಧರ್ ಬ್ರೋ. ಮಂಡೆ ಬಂದೆ ಗುರು ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಮಂಡೆ ಬೈದಿರ್ಗಿ. ಬಂದರೋ ಬಂದರು, ಬಾವ ಬಂದರು. ಎಷ್ಟು ಹೋಯ್ತು ಶ್ರೀಧರ್ ಬ್ರೋ? ಬಾವ ಬಂದರು, ಬಂದರು, ಬಂದರು. ಕಟೀಲ್ ದೇವಸ್ಥಾನದ ಇವತ್ತೊಂದು ಹಾಕ್ತೇನೆ ವಿಡಿಯೋ. ಅದರಲ್ಲಿ ಒಂದು ಮಗು ಹೇಳ್ತಾ ಇದೆ ನಮ್ದು. ನಾನು ಹೇಳ್ತೇನೆ ಚುಕ್ಕು ಚುಕ್ಕು ಅಂತ. ಅವನು ಹೇಳ್ತಾನೆ, ಬಂದರು ಬಂದರು ಬಾವ ಬಂದರು. ಅದು ಹಾಕ್ತೇನೆ. ಮತ್ತೆ ಸ್ಯಾಟರ್ಡೆ ನೈಟ್ 9:30ಗೆ ಹೋಗಿ ಮಂಡೆ ಬಂದೆ. ಮೈ ಕುಕ್ಕಿಂಗ್ ಏರಿಯೆ ಪೊರ್ಲು ಅಕ್ಕ ಎಂಕ್ ಯಾನೇ ಅಂದಂದು. ಈರೆ ಪೊರ್ಲು ಗುರು, ಈರೇ ಪೊರ್ಲು, ಈರೇ ಪೊರ್ಲು. ಯಾರು ಪಡೋದಿಲ್ಲ, ಈರೇ ಪೊರ್ಲು. ಏತಿ ಜೋಕುಲು ಸಂಗೀತ? ರಡ್ಡಿ ರಡ್ಡು. ಒರಿ 10th, ಒರಿ ಥರ್ಡ್ ಸ್ಟ್ಯಾಂಡರ್ಡ್. ಲೈಕ್ ಸಪೋರ್ಟ್ ಪನೊಂದುಲ್ಲೆರ್ ಹರೀಶ್. Thank you Harish, thank you. ವೇಷ ಬತ್ತಂಡ? ವೇಷ ಬರೊಂದಿ ಉಂಡಿ, ಒಂಜೊಂಜಿ ಒಂಜೊಂಜಿ ಬರೊಂದುಂಡು. ಜೋಕುಲು ಪೋಪ ಬೊಟ್ಟುನವಲೆನ್ನ ಮಗೆ ಕೋಡೆ ಡಮ್ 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 ಕಂದಿ ತಾಸೆ ಕಂದು ತಾಸೆದೆಲ್ಲ ಕಂದಿ ಕಂದಿ ಒಂಜಿ ಬೊಟ್ಟುನ ಅವಾಯ್ ಬೊಟ್ಟೊಂದುಲ್ಲೆ ಕಾಣೆಲಕ್ಕದ ಅವೇ ಬೇಲೆ. ಅಂದೊಂದು ಕ್ಲಾಸಸ್ನ ವಿಡಿಯೋ ಶೋ ಶೋಕುಂಡು. ಮಂಗಳದೇವಿದ ಪಾಡ್ದೇರು, ಬಕ್ಕ ಒಂದು ನಮ್ಮ ಕುದ್ರೋಳಿದೆಲ್ಲ ಪೂರ ಪಾಡ್ದೇರತೆ. ಶೋಕುಂಡತೆ, ಎಂಕ್ಲ ಮಸ್ತ್ ಇಷ್ಟ ಉಂಡು. ಕೆಬಿತ ಪೂರ, ಕೆಬಿತ, ಲಿಪ್ಸ್ಟಿಕ್, ಏತ್ ಬಗ್ಗೆ ಹೇರ್ ಬ್ಯಾಂಡ್ ಮಸ್ತ್ ಲಾಯ್ಕ್ ಉಂಡು. ಹಾಯ್ ಹರೀಶ್ ಪನೊಂದುಲ್ಲೆರ್. ಶ್ರೀಧರ್ ಸಪೋರ್ಟ್ ಅಲ್ಲಿದ್ದಾರೆ ಹರೀಶ್. ಚೆಲುವೆ ಹೇಗಿದ್ದಾರೆ ಅಂತ ಕೇಳ್ತಾ ಇದ್ದಾರೆ. ಕುಕ್ಕಿಂಗ್ ಅಕ್ಕಿ ದುರ್ಗಾ ಸಿಸ್ ಅಂತ ಹೇಳಿ. ಆಕಿ ದುರ್ಗಾ ಸಿಸ್, ಹಾಕ್ತೇನೆ, ಹಾಕ್ತೇನೆ. ಮತ್ತೆ ವಿಡಿಯೋ ಹಾಕ್ತೇನೆ. ವಿಡಿಯೋದಲ್ಲಿ ನಡುವಲ್ಲಿ ಉಂಟು. ಬರ್ತಾನೆ ಮಗು, ಸ್ವಲ್ಪ ಆಡ್ತಾನೆ ಅವನು. ನೈಸ್ ಲೈವ್. ಮನಸ್ಸಿಗೆ ಬೇಜಾರಾಪುಂಡು ಕಮೆಂಟ್ ಏರ್ಲ ಮಲ್ಪೊಡ್ಚಿ. ಅವ್ನು ನನ್ನ ಮನಸ್ಸಿಗೆ ಬೇಜಾರಾಪಿನ ಕಮೆಂಟ್ ಏರ್ಲ ಮಲ್ಪೊಡ್ಚಿ. ಅಂದಂದು ಇಜ್ಜಿ, ಏರ್ಲ ಇಜ್ಜಿ. ಇತ್ತ ಸದ್ಯಗೆ ಏರ್ಲ ಇಜ್ಜಿ. ನೋಡುತ್ತೇನೆ ಸಂಗೀತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಓಕೆ ಓಕೆ. ಯಾಲ ವಿಡಿಯೋ ತೂಪ ಇಲ್ಲ, ವಿಡಿಯೋ ತೂಲಿ. ನಮ್ಮ ವಿಡಿಯೋ ತೂಲ, ಸಪೋರ್ಟ್ ಮಾಡ್ಕೊಳ್ಳಿ. ಅದರಲ್ಲಿ ಸಪೋರ್ಟಲ್ಲಿದ್ದಾರೆ. My favourite Sangeetha sis. Oh, thank you, thank you, thank you Ashwi sis, thank you. ಅಕ್ಕ, ಎರಡು ಏತು ಜೋಕುಲು ನೋಡ್ತಿ? ಇರೇಕು ಮದಿಮೇಲೆ ಆತು ಜೋಡರ್ ಕೂಡ ಜೋಕುಲು ಏತು ಕೇಳಿಲ್ಲ. ಈ ಗುರುಡ ಎಡ್ಡುಂಡು ಮಾರ್ರೆ. ಸಿಸ್ ಅಂದಿ ಹರೀಶ್, ನಿನಗೆ ಏನು ಶಾಂತ ನನ್ನ ಏ ಅಂಚಪ್ರ ಬಂಟ ಹೆಜ್ಜಿ ಗೇಮು ಗೇಮು. ಹಾಯ್ ಕುಕ್ಕಿಂಗ್ ಅಕ್ಕ ಅಂತ ಹೇಳಿದೆ. ಯಾರಂತ ಹೇಳಿ ಗೇಮು, ಹಾಗೆಲ್ಲ ಹೇಳ್ಬೇಡಿ ಗುರು. ಇರೆಗ್ ಏತು ಅಂದಂದು, ಇರೆಗ್ ಏತು ಜೋಕುಲು ಪಲ್ಲೆ ಪಲ್ಲೆ. Okay okay, bye Durga sis. Thank you Sridhar, thank you so much. ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ ಧನ್ಯವಾದಗಳು. ಟೀ ಆಂಡಿ ಹರೀಶ್ ನನ್ನ ಫೇವ್ರೇಟ್ ಅಕ್ಕ ಅಂತ ಹೇಳ್ತಾ ಇದ್ದೇನೆ. ನೀವು ಹೇಳಿ, ನೀವು ಎಲ್ಲಿ ಇರೋದು ಸಿಸ್? ನಾನು ಮಂಗಳೂರು, ಮಂಗಳೂರು, ಸುರತ್ಕಲ್, ಸುರತ್ಕಲ್. ಶಾಂತ ಹೋಗು ನೀನು, ನನ್ ನಿಂದು ಜಾಸ್ತಿ ಆಯ್ತು. ಚೆಲುವೆ ಚೆನ್ನಾಗಿದ್ದಾರೆ. ಚೆಲುವೆ ಯಾರ ಹರೀಶ್? ಮೈ ಕುಕ್ಕಿಂಗ್ ಅಂತ ನಗ್ತಾ ಇದ್ದಾರೆ. ಗುರು ಅಂತ ನಗ್ತಾ. ನೀವು ನೀವು ಹೈಡ್ ಮಾಡ್ತೀರಾ? ಮಾಡಿ. ಶಾಂತ, ಇನ್ಸ್ಟಾ ಕೊಡಿ. ಇನ್ಸ್ಟಾ ಯಾರು ಕೊಡುದಿಲ್ಲ ಮಾರ್ರೆ. ಇನ್ಸ್ಟಾ ಯಾಕೆ ನಿಮಗೆ? ಇದರಲ್ಲಿ ಇದ್ದೇವಲ್ಲ, ಇದರಲ್ಲಿ ಮೆಸೇಜ್ ಹಾಕಿ. ಹರೀಶ್, ಟೆಂಪಲ್ಗೆ ಕರ್ಕೊಂಡು ಹೋಗಿ ಚೆಲುವೆಯನ್ನು. ಹೌದೌದು. ಚೆಲುವೆಯ ಅಂದದ ಮೊಗಕ್ಕೆ ಕಣ್ಣೇ ಭೂಷಣ, ನಲಿಯುತ್ತ ಬಾಳುವ ಮನೆಗೆ ಹೆಣ್ಣೇ ಭೂಷಣ, ಸುಖ ಸಂಸಾರಕ್ಕೆ ಎಂದು ಆ ಸತಿ ಕಾರಣ. ಯಾವ ಟೆಂಪಲ್ ಪಕ್ಕ ಅದು? ಅದು ಟೆಂಪಲ್ ಅಲ್ಲ, ಅದು ಭಜನಾ ಮಂದಿರ, ಭಜನಾ ಮಂದಿರ ಅದು. ಅದು ಭಜನಾ ಮಂದಿರ. ಬ್ಯಾಕ್ ಕ್ಯಾಮರಾ ಮಾಡಿದಾಗ ಟೆಂಪಲ್ ಕಾಣ್ತದೆ. ಹೌದೌದು, ಕಾಣ್ತದೆ ಅಲ್ಲ. ನೋಡಿ, ಭಜನಾ ಮಂದಿರ ನೋಡಿ, ಭಜನಾ ಮಂದಿರ. ಭಜನಾ ಮಂದಿರ ಅದು. ಮೈ ಕುಕ್ಕಿಂಗ್ ಯಾನ್ ಬಾಲೆತೆ ಎಂಜಿನ ಬಾಲೆ. ಬಾಲೆ ಮದಿಮಲ್ತ್ರಿ ರಡ್ಡ್ ಬಾಲೆ. ಸೂಪರ್ ಸಾಂಗ್, ವೆರಿ ಗುಡ್ ಅಂತ ಅನ್ನೋದ್ರಲ್ಲಿ. ಹೌದಾ ಅಂತ ಹೇಳ್ತಾ ಇದ್ದಾರೆ. ಹೌದೌದು. ಹೆಣ್ಣು ಹೆಣ್ಣಿಂದೇತಕ್ಕೆ ಬೀಳುಗಳೆವರು, ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನೆಂದು ನಗಿಸುವೆ ಈ ನಿನ್ನನು, ಇರುಳಲ್ಲಿ ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲೇ ಹುಚ್ಚಿದ್ದ ಹೊಂಗನಸನು, ಜೊತೆಯಾಗಿ ನಡೆವೆನು ನಾ ಮಳೆಯನು, ಬಿಡದಂತೆ ಹಿಡಿವೆ ಈ ಕೈಯನು. ಓ ಬಾಲೆನಾ ಅನ್ನಂದು ಬಾಲೆಗೆ ಬಾಲೆಗೆ. Okay bye, okay sis bye, ಸ್ವಲ್ಪ ಕೆಲಸ ಇದೆ. ಓಕೆ ಓಕೆ ವರ್ಷ ಅವರೇ, thank you so much. ನೀವು ಇಷ್ಟೊತ್ತು ಬಂದು ಲೈವ್ಗೆ ಸಪೋರ್ಟ್ ಕೊಟ್ಟದಕ್ಕೆ thank you, thank you so much. Navratri ಅಲ್ವಾ, ಹೋಗಬೇಕು. ಹೌದೌದು, ಹೋಗಿ ಬನ್ನಿ ಚೆಲುವೆ ಒಟ್ಟಿಗೆ. Give respect and take respect. ಅವನೊಂದು ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ಕುಕ್ಕಿಂಗ್ ಚಾನಲ್ ಅವರು. Thank you, thank you. ಸುಂದರಿ ಸುಂದರಿ ಸುರ ಸುಂದರಿ ಸುಂದರಿ, ನಿನ್ನ ಸುಂದರ ಮೋಗದಲ್ಲೇನು ಚಿಂತೆ ಇದು? ಕಿನ್ನರಿ ಕಿನ್ನರಿ ಗಿರಿ ಕಿನ್ನರಿ ಕಿನ್ನರಿ, ನನ್ನ ಪ್ರೇಮದ ಪಯಣ ಒಸಿ ಕೇಳುವೆಯ? ಚಿನ್ನ ಚಿನ್ನ ನನ್ನ ನೋಡು, ನನ್ನ ಜೊತೆ ಮಾತನಾಡು, ಕೇಳೆ ಇದು ನಿನ್ನ ಹಾಡು, ಹಾಡು ನಿನ್ನ ಹಾಡು. ವರ್ಷ ಅಕ್ಕ ಸಂಜೆ ಬನ್ನಿ ಲೈವ್ಗೆ 7:30ಗೆ ಅಂತೇಳಿ. ಹರೀಶ್ ಆಲ್ the best ಅಂತ ಹೇಳಿದೆ. ಗುರುಪ್ರದಿ ಮೈಕ್ ಕೊಡ್ತಿದ್ದಾರೆ. Thank you, thank you, thank you so much. Try ಮಾಡ್ತೇನೆ ಗುರು ಬ್ರೋ, ಬ್ಯುಸಿ ಇರ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ಸೂಪರ್ ಸಪೋರ್ಟ್ ಅಂತಿದ್ದಾರೆ ಕುಕ್ಕಿಂಗ್ ಅವರು. ಗೇಮ್ ಅವರು ಸೂಪರ್ ಸಪೋರ್ಟ್ ಅಲ್ಲಿ ನಮ್ಮ ಕುಕ್ಕಿಂಗ್ ಚಾನಲ್. ಮೈಕಡ್ ಸಾಂಗ್ ಪಲ್ನೆ ಮೈಕಡ್ ಪಂಡ ಇಡೀ ಊರು ಬರು, ಊರು ಬರಲ್ಲ ಇಡೀ. ಜೀವವೀಣೆ ನೀನು ಮಿಡಿತದ ಸಂಗೀತ, ಓ ಭಾವಗೀತೆ ಬಾಳಿನೊಲುಮೆಯ ಸಂಕೇತ, ಇಂದು ಮಿಲನದ ಸಂದೇಶ, ಶುಭ ಸಂದೇಶ ಸಂದೇಶ ಸಂದೇಶವು. ಬಾಯ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ. Okay madam, see you again ಪನದಲ್ಲಿ. Thank you Yashu, thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಯಶು ಪನ್ನೀರ್ ಟಿಕ್ಕ ಶೋಕಿತ್ತು ನೀ, ಹೆಣ್ಣ ಮಗಕ್ಕೆ ಪನ್ನೀರ್ ಪಣ ಮಸ್ತ್ ಇಷ್ಟ. ಆ ಯಾಲ ಮಲ್ತ್ ಕೊರ್ಪೆ ಆಗ ಅಂಚ. ಬಾಯ್ ಆಲ್ ಅಂತ ಹೇಳ್ತಾ ಇದ್ದಾರೆ ಕುಕ್ಕಿಂಗ್ ಚಾನಲ್ ಅವರು. Thank you, thank you Yashu, thank you so much. ಅವೇ ಲೈವ್ ಮತ್ತು ಸಪೋರ್ಟ್ ಕೊಡ್ಲಿಕ್ಕೆ thank you. ದುರ್ಗಕ್ಕ ಅಂತೇಳಿಪ್ಪೇರು ಬಕ್ಕ ಎಂಚಿದೆ ಮೈಕೆ ಇನ್ನಕ್ಕೆ ಎನ್ನ ಸೊರಡಿ ಜೋರುಂಡು. ನಮ್ಮ ಕುಡ್ಲವಿರುವ ಸುಳ್ಳು ಬರ್ತೀರಾ. ಹಾಯ್ ಸಿಸ್, welcome ಸಿಸ್. ಎಂಕಿ ನಾ ಪುದರ್ಕೇಂಡ್ರಿ ನೆನಪಿಜ್ಜಿಯೇ ಕುಡ್ಲ ಸಿಸ್ ಪುದರ್ದ ಅದೇನ ಈರ್ ಪೊಸತ್ ಬರ್ಪಿನ ಎಂಕ್ ಈರ್ ಪೊಸತ್ ಬರ್ತೀನಿ. ಕೊರಿಯ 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 ಫಸ್ಟ್ ಬರ್ಪಿನ ತೀರೆನ್ನ ಲೈವ್ಗು ಅತೆ ಸಿಸ್ ಬೈದಿತ್ತಾರೆ ದೊಂಬು. Thank you ಮನದೊಲ್ಲೇರು. ಓಕೆ ಭಾರತಿ, ಹಾಂ ಭಾರತೀಯ ಪುದರ್. ಓಕೆ ಓಕೆ ಗೊತ್ತಾನ ಗೊತ್ತಾನ. ಬೊಕ ಎಂಚೊಲ್ಲರಿ ಹಾಸ್ಪಿಟಲ್ ಬರ್ತಾರಾ? ಹಾಸ್ಪಿಟಲ್ ಇತ್ತಾರತೆ ಬರ್ತಾರಾ? ಬಾಯ್ ಕುಕ್ಕಿಂಗ್ ಅಕ್ಕ ಹೇಳ್ತಾ ಇದ್ದಾರೆ ಹರೀಶ್. ಮುರನಿಲ ಬೈದೆ ಅಂದೆ ಬೈದಾರಾ? ಮುರಣಿ ಬೈದನ ಪಕ್ಕದಾನೆ ಆನ್ ಈತ್ನ ಎರಿಲ್ಲಲ ಬ್ಲೂ ಇಜ್ಜಿ ರಿಮೂವ್ ಮಲ್ದೆಜಿ ಬ್ಲೂ ಪಕ್ಕದಾನೆ ವಂಚಾಯಿನಿ ಇಜ್ಜಿ ಅಲ್ಪನೆ ಉಲ್ಲೆ ಪನೊಂದುಲ್ಲೇರು. ಏತು ದಿನ ಕುಲ್ಲವೆರಿಯೇ? ಬಾಯ್ ಹರೀಶ್ ಪನೊಂದುಲ್ಲೇರು. ಕುಡ್ಲ ಗುರುಪ್ರದಿ ಭಾರತಿ ಸಿಸ್ಸತೆ. ನೀ ಬಂದು ನಿಂತಾಗ ನಿಂತು ನೀ ನಕ್ಕಾಗ ನಕ್ಕು ನೀ ಸೆಳೆದಾಗ ಸೋತೆ ನಾನಾಗ. ನೀ ಬಂದು ನಿಂತಾಗ ನಿಂತು ನೀ ನಕ್ಕಾಗ ನಕ್ಕು ನೀ ಸೆಳೆದಾಗ ಸೋತೆ ನಾನಾಗ. ಎಲ್ಲೆ ಮುಟ್ಟ ಅಂದೆ ಎಲ್ಲ ಡಿಸ್ಚಾರ್ಜ್ ಮಲ್ಪೇರೆ. ಓಕೆ ಓಕೆ, ನವರಾತ್ರಿ ಅತಿತ್ತೆ ಚಿಕನ್. ಅನಿಸುತ್ತಿದೆ ಯಾಕೋ ಇಂದು ನೀನೇನೆ ನನ್ನ ಬಳಿಂದು, ಮಾಯದ ಲೋಕದಿಂದ ನನಗಾಗಿ ಬಂದ ಬಳಿಂದು. ಆಹಾ, ಎಂತ ಮಧುರ ಯಾತ ಹುಡುಗಿ ಒಮ್ಮೆ ನನ್ನ ಹಾಗೆ ಸುಮ್ಮನೆ. ಎಲ್ಲೆ ಮುಟ್ಟ ಪನೊಂದುಲ್ಲೇರು, ನಮಸ್ತೆ ಪನೊಂದುಲ್ಲೇರು ಕುಡ್ಲದಾರ್. ನಮ್ಮ ಭಾರತಿ ಸಿಸ್ ಲೈವಿಗೆ ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಪ್ಲೀಸ್. ಹೌದೌದು, ಲೈಕ್ ಕೊಡಿ ಎಲ್ಲರೂ ಲೈವಿಗೆ. ದಾ ದಾದ ಸ್ಪೆಷಲ್ ಇದು? ಅವಳು ಒಂದೇ ತುಪ್ಪನತೆ ಪೋಯರಾ ಇನಿ? ಅವಳೆಲ್ಲಾರ ನೈಟ್ ಅವಳೇನಾ? ಸಪೋರ್ಟಲ್ಲಿದ್ದಾರೆ ಗುರುಪ್ರತಿ ಅವರು. Thank you, thank you, thank you Guru, thank you. Super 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 ಸಪೋರ್ಟಲ್ಲಿದ್ದಾರೆ ನಮ್ಮ ಭಾರತಿ ಸಿಸ್. ಲೈಕ್ ಅಂತ ಹೇಳ್ತಾ ಇದ್ದಾರೆ ನಮ್ಮ ಗುರು. ಸೂಪರ್ ಸಪೋರ್ಟಲ್ಲಿದ್ದಾರೆ. Thank you, thank you. ಯಾರೆಲ್ಲ ಸಪೋರ್ಟಲ್ಲಿದ್ದಾರೆ, thank you. ಭೂಮಿ ಕೆನ್ನೆ ತುಂಬ ಹೋಗಿನ ಸುರಿದ ಮುತ್ತಿನ ಗುರುತು. ಓದು ಬರಹ ಬರದು ಬರಿ ಆಡು ಭಾಷೆ ನಂದು. Thank you Guru, thank you, thank you, thank you, thank you support. Harish, thank you, thank you Harish, thank you so much. ಅವೇ ಹರೀಶ್ ಬ್ರೋ. ಮಂದಾಕಿನಿಯೇ ನೀ ಸಿಡಿಲಿದ ಕಿಡಿಯೇ. Thank you, thank you. Super ಪಣದಲ್ಲೇರು. ಎಲ್ಲೆಲ್ಲಿ ನೋಡಲಿ ನಿನ್ನದೇ ಚಿಲಿಪಿಲಿ, ಕಣ್ಣು ಮುಚ್ಚಿಯೂ ಬೆಳಕಿದೆ, ಹೆಜ್ಜೆ ಇರದೆ ಹಾರಿದೆ. ನನ್ನ ಒಳಗೀಗ ನಾನೀಗ ಏನಾದೆನ? ನಾನು ನಾನೇನಾ? ನಿನ್ನೊಳಗೆ ನೀರಾದೆನಾ? ಹರೀಶ್ ಸಪೋರ್ಟ್ ಇಲ್ಲ. Thank you, thank you, thank you Harish, thank you so much. तुम दिल की धड़कन में रहते हो, रहते हो, बाहों में आ जाओ, सपनों में खो जाओ। दिल की धड़कन में रहते हो, रहते हो। दिल ने ये कहा है दिल से, मोहब्बत हो गई है तुमसे। दिल ने ये कहा है दिल से, मोहब्बत हो गई है तुमसे। मेरी जान, मेरे दिल पर, दिल का एतबार कर लो। मेरी धड़कनों को समझो, तुम भी मुझसे प्यार कर लो। हो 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 हो, आहा हा हा, आहा हा हा, ला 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 ला. ನಿಜವ ನುಡಿಯಲೆ ನನ್ನಾಡಿನಲ್ಲೇ ಪ್ರೀತಿಯ ರಂಗು ಚೆಲ್ಲಿದೆ. ಪ್ರೀತಿಯ ರಂಗು ಬಾಳಿನ ರಂಗು ಏನನು ಹೇಳುತ್ತಿದೆ. ನಿಜವ ನುಡಿಯಲೆ ನನ್ನಾಡಿನಲ್ಲೇ ಪ್ರೀತಿಯ ರಂಗು ಚೆಲ್ಲಿದೆ. ಜನುಮದ ಗೆಳತಿ ಉಸಿರಿನ ಒಡತಿ ಮರೆತರೆ ನಿನ್ನ ಮರೆವೆನೆ ಚಿನ್ನ ನೋವು ಇಲ್ಲದ ಜೀವವೇ ಇಲ್ಲವೇ ಗೆಳತಿ ಒಂಥರ ಏನೋ ಒಂಥರ ಈ ಪ್ರೀತಿಯು ಈ ರೀತಿಯು ಶುರುವಾದ ಆನಂತರ ಈಗೋ ಇದ್ದೆನ ಈಗೋ ಆದೆನ ಮರೆತೋಯ್ತು ನಂದೆಲ್ಲ ನಿಂದೆ ಗುಂಗಲ್ಲಿ ಇಂಥ ಈ ದಿನ ಇಂಥ ಈ ಕ್ಷಣ ಹೀಗೇನೆ ಇರಬೇಕು ಎಂದು ಬಾಳಲ್ಲಿ ಏನೋ ಒಂಥರ. ರಾಕ್ಷಸಿಸ್ ಬರ್ತೀರಿ ಗುಡ್ ಮಾರ್ನಿಂಗ್ ಪನ್ನೊಂದು. ಹಾಯ್ ರಾಕ್ಷಸಿಸ್, ಗುಡ್ ಮಾರ್ನಿಂಗ್ ರಾಕ್ಷಸಿಸ್. ಚಾ ಪರಿಯರೇ ತಿಂಡಿ ತಿಂಡರಾ? ದಾದ ತಿಂಡಿ? ಲೈಕ್ ಕೊಡಿ ಲೈವಿಗೆ ಅಂತ ಹೇಳ್ತಾ ಇದ್ದಾರೆ ರಾಕ್ಷಸಿಸ್. ಚಾ ಪರಿಯರ ತಿಂಡಿ ದಾದಾ? ದಾದ ಸ್ಪೆಷಲ್ ಕೊಡೆ? ಈಗ ಲೈವ್ ವೈರಲ್ ಅತ್ತೆ ಒಂತೆ ಸಪೋರ್ಟ್ ಮಲ್ತೆ. ಬಕ್ಕ ಚಾರ್ಜ್ ಇತ್ತಿಜಿ, ಬಕ್ಕ ಚಾರ್ಜ್ ಇದೆಯೇ ಚಾರ್ಜ್ ಪೂರ ಸಪೋರ್ಟ್ ಮಲ್ತ್ ಮಲ್ತ್ ಚಾರ್ಜ್ ಖಾಲಿ ಆಗ್ತದೆ. ಸೆಟ್ ದೋಸೆ, ವಾವ್, ಮಂಗಳೂರು ಬನ್ಸೆ, ಸೂಪರ್ ಸೂಪರ್. ಸೆಟ್ ದೋಸೆ ಹೋಟೆಲ್ದಾ? ಕ್ಲಾಸ್ಟಸಿಸ್ಗೆ ಕಂಗ್ರ್ಯಾಚುಲೇಷನ್ಸ್. ಓಲ್ಲೇರು ಕ್ಲಾಸ್ಟಸಿಸ್ ಬೈಜೇರು ಆಂಡೆ ಕಾಸು ಬತ್ತನ ದಾದಾಂಡಿಯೇ ಐಕ್ಯತೆ ಪೇಮೆಂಟ್ ಬತ್ತನ? ವೈರಲ್ ಅವರು ಅಂದಂದು ವೈರಲ್ ಆತನ ತೇರ್ನ ಅರ್ನ ಒಂದು ಹೂ ಗೊತ್ತುಂಡೆ ಇರ್ನ ಮುರಣಿಪುರ ಪಾಡ್ದೇರು ಒಂದಿತ್ತ ಕುದ್ರೋಳಿದ ಅವಳ ವೈರಲ್ ಅತ್ತೆ ಬತ್ತನ್ಗೆನಾ? ಓ ಎಸ್ ಎಸ್, ಓಕೆ ಓಕೆ, ಖುಷಿ ಆತೆ. ಒಂಜಿ ನಮ್ಮೊಟ್ಟಿಗೆ ಇತ್ತಿ ನೇರೆಗಾಲ ಒಂಜಿ ಕಾಸು ಬತ್ತಲತ್ತ ಅತೆ ಬೈತುಂಡ್ಗೆ. ಓ ಅಂದೆ ಮಸ್ತ್ ಖುಷಿ ಆತೆ. ಒಂಜಿ ಏರಾಣ ಒಂಜಿ ಸಕ್ಸಸ್ ಆಯರತ ಆತೆ, ಸೂಪರ್ ಆತೆ. ಅಂದಿ ಅಂದಿ ಮಸ್ತ್ ಖುಷಿ. ಇಲ್ಲ ಕೈತಲ್ಲರ ರಕ್ಷಸಿಸ್ ಆರಂಭಕ ಡಾಲರ್ ಪೂರ ಬೇಗ ಕಂಪ್ಲೀಟ್ ಆಣ ಅಂದಾತೆ. ಎನ್ನ ಪೂರ ಬೇಗ ಒಂದು ಮಾರ್ರೆ ನಮ್ಮ ಪೂರ ವಾಚವರೇ ಆಪುಜಿ ಒಂದು ಪೂರ ಡಾಲರ್ ಯಾಪ ಕಂಪ್ಲೀಟ್ ಅವರೆ. ಒಂಜಿ ಜನಕ್ಕೆ ಸಕ್ಸಸ್ ಆಣ ಅಂದಿ ಅಂದಿ ಅವೇ ಖುಷಿ. ನಾನೊಂಜಿ ಜಗ್ಗಣ್ಣಾಗ ಬರೋಡು ಅತೆ. ಅವು ಆರ್ನ ವೈರಲ್ ಆರು ಮೋನ ಆಯ್ಬೇಕು ವೈರಲ್ ಆಯ್ನತೆ ಆರ್ನ ವಿಡಿಯೋ ಪೂರ. ಎನ್ನ ನಲ್ಲ ಚೂರ್ ಟೈಮ್ ಬೋಡು ಇರ್ ಫುಲ್ ಮೋನ ಮಲ್ಪುನೆ ರಕ್ಷಸಿಸ್ ಫುಲ್ ಮೋನನ ಆಫಾ ಯಾನ್ ಏರ್ಲ ಇಜ್ಜರೆ ಐಕ್ ಅಂಚಿ ಮೋನೆ ಪಾಡ್ನಿ. ರಕ್ಷಕ್ಕ ನಮಸ್ತೆ. ಅರೆಡ ಯಾನ್ ಪಾತಿರುಜಿ ಫುಲ್ ಮಲ್ಪೆ ಏರಡ ಪಾತಿರುಜಾರು ಕ್ರಸ್ಟ್ ಸಿಸ್ಟರ್ ಪಾತಿರುಜಾರ ನಾನೇ ಕ್ರಸ್ಟ್ ಸಿಸ್ಟರ್ ಪಾತಿರುಜಾರ್ ರಾಧಾಣ್ ಎನ್ನೊಟ್ಟುಗು ನಿಕೊಲ್ಲ ಮಲ್ಪುಲೆ ಎಂಕಲ್ ಎನ್ನ ಲೇಟ್ ಉಂಡಿಯೇ ಜೆ ಆ ಅರ್ಡನಾ ಗೊತ್ತಾನ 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 ನೆಕ್ಸ್ಟ್ ತನಾ ಕಷ್ಟ ಜಗ್ ಬ್ರೋಡ ನನ್ ಗೊತ್ತಾನ ಗೊತ್ತ ಜೇ ಪಂಡಾರ ತೇರು ಗೊತ್ತಾನ ಗೊತ್ತಾನ ದಾದ ಗಲಟೆನ ಸರಿ ಅಲ್ಲಿ ರಾಜಿ ಅಲ್ಲಿ ನಮ್ಮ ಪೂರ ಒಟ್ಟಿಗೆ ಎತ್ತಿನ ಅದ್ಕುಲತ್ತ ಬೇಜಾರು ಮಲ್ಪೊಚ್ಚು ಐಕಲ ರಾಜಿ ಮಲ್ಪಲೆ. ಸರಿಯಾಯ ಚಾನ್ಸ್ ಇಜ್ಜಿ ಅಡೆ ಮುಟ ಆತಂಡೆ ಸರಿಯಾಯ ಬಂದಿನ ಆತಲ ಮುಟ ಆತನ ಇಜ್ಜಿ ಆಪುಣ ಒಂದೇ ಟೈಮ್ ಪೋಯ್ಬೇಕು ಆಪುಂಡು ಅವು ಮಂಡೆ ಚಲ್ಪೊಚ್ಚಿ ಆಪುಂಡು ಸರಿ ಆಪುಂಡು ಅಂಚಿನ ಮೈಂಡ್ ಎಂಕ್ ಪೊರ್ಚಿ ಪನೊಂದುಲ್ಲೆರ್. ಹಾಯ್ ರಾಕ್ಷಸಿಸ್ ದಾದ ತಿಂಡಿ? ಅಲೆ ಶ್ರೀಧರ್ ಬ್ರೋ ಬತ್ತೆರ್ ಪಾತೆರ್ರೆ ಎಕಡೆ ಕೇಂಡೇರು ಎಂಕ್ ಇಷ್ಟ ಇಜ್ಜಿ ಅಂದೆ. ಓಕೆ ಓಕೆ, ಎಂಕ್ ಗೊತ್ತುಜಿ ದಾದ ಆತನಂದ್ ಆಂಡ ಯಾನ್ ಪನ್ನಿ ಎಂಕ್ ಗೊತ್ತುಜಿ ವಿಷಯ ದಾದ ಎಂಕ್ ಗೊತ್ತುಜಿ ಆಂಡ ಎಂಕ್ ಮಾತೆಲ್ಲ ಒಟ್ಟಿಗೆ ಇತ್ತೆಡ ಖುಷಿ ಆತೆ ಅಂಚ ಆತೆ. ಎಂಕ್ ಅಂಚಿನ ಜನಕುಲು ಇಷ್ಟ ಆಪುಜಿ. ಓಕೆ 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 ರಕ್ಷಸಿಸ್, ಓಕೆ. ಅವು ನಮ್ಮ ಮನಸ್ಸ ಮಿತ್ತುಪ್ಪುನತೆ ಅಂಚ. ಓಕೆ, ಅವು ಇತ್ತೆ ಚೂರು ಬೆಚ್ಚ ಬೆಚ್ಚ ಉಂಡು ಅದ. ಅಂಚ ಒಂತೆ ನಮಕ್ ಒಂತೆ ಒಂದು ಆಪುಂಡು. ಬೊಕ್ಕ ಚೂರು ಒಂತೆ ತನ್ನಂಗನ ನಮ್ಮ ಸ ನಮ್ಮಲ ಒಂದು ಆಪುಂಡು. ಅಕುಲ್ಲ ನಮ್ಮ ಪಾತೆರ್, ಖಂಡಿತ ಪಾತೆರ್ ಇರ್ಬೋದು. ಅವು ನಮ್ಮ ಫಸ್ಟ್ ಡಿಚಿ ಒಟ್ಟುಗಿತ್ತಿನ ಅಕುಲತೆ ಅಂಚ. ಹಾಯ್ ಶ್ರೀ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ. ಎಸ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ರಕ್ಷಸಿಸ್ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಶ್ರೀಧರ್ ಬ್ರೋ, ಹಾಯ್ ರಕ್ಷಾ ಅಂತ ಹೇಳ್ತಾ ಇದ್ದಾರೆ. ಮಲ್ಲೇಜ್ ಮಲ್ಲೇಜ್ ಶಾಂತ ಸಿಸ್, ಮಲ್ಲೇಜ್ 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 ಕಾಲ್ ಪಾತಿರ್ಪಲ್ಲಿ. ಕುಡ್ಲ ಭಾರತಿ ಅಕ್ಕ, ಇರೆ ಗಿಫ್ಟ್ ಕೊಡ್ತೆ, ಈರ್ನ ವಿಡಿಯೋಗು ಕಮೆಂಟ್ ಮಲ್ತೆ ಪನೊಂದುಲ್ಲೆರ್ ಅಂದೆ. ಅಕ್ಕ, ವಿಡಿಯೋ ಕಮೆಂಟ್ ಮಲ್ತಾರತ್ತೆ, ಆ ರಿಟರ್ನ್ ಮಲ್ಪೆರ್ ಖಂಡಿತ. ಆರ್ಲ ಅಕ್ಕ ಮಸ್ತ್ ಎಡ್ಡೆ ಅಕ್ಕ ಆರ್ಲ. ನಮ್ಮ ಅಲ್ಪನೆ ಮುಲ್ಪ ಮೊನ್ನೆ ಎಂಕ್ ತಿಕ್ಕದಿತ್ತೆ ಆರು. ಎಂಕಾಲ ಅಲ್ಪ ಮೊಸರು ಕುಡಿಕಾಗ ತಿಕ್ಕದಿತ್ತೆರ್ ಆರು. ಮಸ್ತ್ ಶೋಕ್ ಪಾತೆರ್ವೇರ್. ಅರೆಗೆ ನೈಟ್ ಪೂರ ಡೈಲಿ ಸಪೋರ್ಟ್ ಮಲ್ದೆ, ಎಂಕಾನಾಗ ಇಂಚ ಮಲ್ತೆರ್. ಬೇಜಾರು ಮಲ್ಪೊಚ್ಚಿ, ಬೇಜಾರು ಮಲ್ಪೊಚ್ಚಿ. ಗುರು ಪ್ರದೀಪ್ ಬ್ರೋ, ಹಾಯ್ ಪನೊಂದುಲ್ಲೆರ್. ಬತ್ತಿನ ಸಿಸ್ ಐದು ಬೊಕ್ಕ ಇಜ್ಜಿ ಇಜ್ಜಿ, ಐದು ಬೊಕ್ಕ ಬೈಜ್ಜಿ. ಐದು ಬೊಕ್ಕ ಪೋಡಿಗೆ ಅಂತ ತೋಜೆರ್ ಮಾತ. ಗುರುಪುರ ಉಂತುದಿರತೆ, ಗುರುಪುರ ಗಟ್ಟಿ ಉಂತುದಿರು. ಗುಡು ಗುರು ಬೊಕ್ಕ ನಮ್ಮ ಹರೀಶ್ ಅಕಲ್ ಪೂರ ಗಟ್ಟಿ ಉಂತುದಿರ. ಐಕ್ ಪೋಡಿಗೆ ಅಂತ ತೋಜೆರ್. ನನ್ನ ನೈಟ್ ಮಲ್ಪೆರ್. ಎನ್ನ ಟೈಮ್ ವೇಸ್ಟ್ ಅಂಚಿನಕ್ಲೆಗ್ ಪನೊಂದುಲ್ಲೆರ್. ಶಾಂತ ಸಿಸ್ ತೆಲ್ತೊಂದುಲ್ಲೆರ್. ಅಂದಿಯೇ ದಾದ ತಿಂಡಿ ರಾಕ್ಷಸಿಸ್? ಅವು ಗುರು ಉಂತುದಿನ ತೂದು ಬಲ್ತಿನಿ. ಗುರು ಭಯಂಕರ ಗುಡು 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 ಮಾಡೋದಿತ್ತೀರಿ. ಗುರು ಗುರು ತೂದು ಪಿರ್ಚೋ ಇತ್ತೆ ಬರಲೇ ಅವು. ಬೊಕ್ಕ ಹರೀಶ್ಲ ಪಂಡೆರತೆ ಅಂಚ. ಅರೆ ಪೋಡಿಗೆ ನೀರ ಐಡ್ ಬಲ್ದಿಜಿಡ ಅಕುಲು ಮಲ್ಪೆರ್. ಬೊಕ್ಕ ಶ್ರೀಧರ್ ಬ್ರೋಲ ಪಂಡೇರ್. ಎಲ್ಲಿ ಇದೆಯಾ ಬಾಬಾ ಮೇಲೆ ಫುಲ್ ಶಾಂತ ಸಿತ್ತ ಬರ್ಪುಡು ತೂಲೆ. ಶಾಂತ ಗೆಡ್ಡೆ ಅವಡು ಮಾತಾಡ್ರೆ. ಶಾಂತಕ್ಕ, ಗೇಮ್ ಏರ್ ಪಂದು ಗೊತ್ತಾಂಡಿ. ಆ ಜನ ಓವರ್ ಆಕ್ಟಿಂಗ್ ಮಲ್ಪುನಿ ಏರಿಯೇ? ಶಾಂತ ಗುಡ್ ಮಾರ್ನಿಂಗ್ ಪನದಲ್ಲ ರಾಕ್ಷಸಿಸ್. ಏರವು ಗೇಮ್? ಹಾಡೋಣ ಬಾ, ಆಡೋಣ ಬಾ, ನಾವೆಲ್ಲ ಒಂದಾಗಿ ಈಗ. ಈ ಸಂಜೆಯಲ್ಲಿ ತಂಗಾಳಿಯಲ್ಲಿ ಜೂಟಾಟ ಆಡೋಣ ಬಾ, ಆಡೋಣ ಬಾ. ಒಪ್ಪನ ಹೊಟ್ಟೆಯ ಸುತ್ತ ಕೂಗಿ ಕರೆದೆ ಎಂದು ಓಡಿ ಬಂದಿದೆ. ಶಾಂತ ಸಿಸ್, ಚಾಟ್ ರೇಟ್ ಕೊರ್ಪಲೆ, ಗೇಮ್ ನೆರ್ಲೆ ಪ್ಲೀಸ್ ಪನೊಂದುಲ್ಲೆರ್. ರಾಕ್ಷಸಿಸ್ ನಲ್ಪಲ ಇತ್ತೆರ್ ಸಿಸ್. ರಾಕ್ಷಸಿಸ್ ತೆಲಿಪೆರ್. ಯಾನ್ ಯಾನ್ ಶಾಂತ ಅಕ್ಕಡೆ ಕೇನುನಿ ಗೊತ್ತಾಣ ಈರ್ ಕೇನುನ. ಅರೆ ಗೊತ್ತಿಜ್ಜಿ. ಶಾಂತ ಸಿಸ್ ಸಮಾನ ಎರ್ಲೆ, ಚಾಟ್ ರೇಟ್ ಕೊರ್ಪಲೆ ಎಂಕ್ಲೆಗ್. ಅವು ನೆರ್ದು ನೆರ್ದು ಪೋಡು. ಐಕ್ ಪೋಡಿಗೆ ಆಪುಂಡು. ಬೇತೆಕುಲು ಎಲ್ಲ ಐಡ್ ಮಲ್ಪೆರೆ ಅಂದ್ ಪೋಡಿಗೆ ಆಪುಂಡು. ಮೂಲು ಐಡ್ ಮಲ್ಪೆರೆ ಜನ ಉಂತುದೆರ್. ಗುರು, ಹರೀಶ್ ಬೊಕ್ಕ ಶ್ರೀಧರ್ ಅಕುಲು ಪಂಡೆರ್, ಎಂಕ್ಲೆಗ್ ಅವು ಇಷ್ಟ ಆಪುಜಿ ಅಕಲ್ನ ಭಾಷೆ. ಅಂಚ ನಕಲೆ ಐಡ್ ಮಲ್ಪೆ ಪಂಡೆರ್. ಅವು ಪೋಡಿಗೆ ಪೋಯಿನ್ ತೋಜೆರ್. ಅಂದ್ ಪ್ರದೀಪ್ ಬ್ರೋ, ಹರೀಶ್ ಬ್ರೋ ಲಕ್ಕದ್ ಉಂತುದೆರ್. ಶಾಂತ ಸಿಸ್ ಶಾಂತ ಆದಿತ್ತೆರ್. ಅಕಲೆ ತೂದು ಪಿರ್ಚೋ. ಸಮಾನೆರ್ಲೆ, ಚಾರ್ಟೆಡ್ ಕೊರ್ಪಲೆ ಅಂದಂದು. ದುಂಬೆ ಎನ್ನ ವೈರಲ್ಲ ಒಡೆಪೋತುಲು ಅಂದಿಜ್ಜಿತ್ತೆ. 100 ಜನ ಬರ್ಪಿನ ಬಾರಿ ಕಮ್ಮಿ. ಐಡ್ ಮಲ್ಪೊಚ್ಚಿ ಮೋನು ಆಯ್ನೆಟ ಅಂದಂದು. ಐಡ್ ಮಲ್ಪುಜಿ, ಆನ್ ಐಡ್ ಮಲ್ಪುಜಿ. ಆ ಜನತ ಪಲ್ಲೆ ಎನ್ನ ಬಾ ಇದು ಬೂರೊಡ್ಚಿ ಬಂದು ಅವು ಇಜ್ಜಿ. ಪೋಂಡು ಪೋಂಡು ಅವು. ಅಂದ್ ರಾಕ್ಷಸಿಸ್, ಕಾಮಿಡಿ ಪೂರ ಬೋಡು ಅಂದಂದು. ಕಾಮಿಡಿ ಪೂರ ಬೋಡು ಅಂತ ಎಡ್ಡೆ ಆಪುಂಡು. ಓವರ್ ಆಯ್ಬಕ್ಕ ನಮ್ಮ ಮಕ್ಳು ಮಕ್ಕ ಟೈಮ್ ಕೊಡ್ತೀನಿ. ಅಂಚ ಕಾಮಿಡಿ ಪೂರ ಬೋಡು ಅಂದಂದು. ಕಾಮಿಡಿ ಒಂಚೂರು ಇತ್ತು ಅಂತೆ ಲೈವ್ ಅಂತೆ ಅಂತೆ ಪೋಪು. ನಮ್ಮ ಮಲ್ಪುನೆ ಒಂಜಿ ಗಂಟೆ ಲೈವ್. ಅಂದ್ ರಾಕ್ಷಸಿಸ್ ಪನೊಂದುಲ್ಲೆರ್. ಗುರುಪ್ರದಿ ಮೋನು ಆಯನೆಟ ಸಮಾಧಾನ ಮಲ್ಪಲೆ, ಸಮಾಧಾನ ಮಲ್ಪಲೆ ಅಂದಂದು. ಬ್ಯಾಡ್ ಕಮೆಂಟ್ಸ್ ಪಾಡ್ಂಡ ಅಪಗ ನಮಕ್ ಮಸ್ತ್ ಬೇಜಾರಾಪುಂಡು. ಉಂದು ಇತ್ತೆ ಕುಸಲ್ ನಿಜ ಪಾತೆರೊಂದುಪ್ಪುನತೆ. ಬೊಕ್ಕ ಏರೇನು ಎರಡ ಪಾತೆರೊಂದುಲ್ಲ ಇರ್ತುಲ್ಲ. ಯಾರೆಗ್ ಬೇಜಾರು ಇಜ್ಜಿಡ ಒಂತೆ ನಮ್ಮ ಮುಂದು ಮುಂದುವರಿಸುಲೆ ಅವೇನು. ಗುರ್ತ ಇತ್ತಿನಕುಲು ಅವು ಪನೊಂದುಲ್ಲೆರ್. ಅಂದ್ ಅರೆಗ್ ಶಾಂತ ಸಿಸ್ ಪನ್ಪಿನ ಗುರ್ತ ಇತ್ತಿನಕುಲು ಏರ ಅಂದ್. ಬಾರೆ ಸಂತೆಗೆ ಹೋಗೋಣ ಬಾ, ಸಿನಿಮಾ ಟೆಂಟಲ್ಲಿ ಕೂರೋಣ ಬಾ, ಬಾರೆ ಸಂತೆಗೆ ಹೋಗೋಣ ಬಾ, ಸಿನಿಮಾ ಟೆಂಟಲ್ಲಿ ಕೂರೋಣ ಬಾ, ಕುಸಾಲ್ ಕುಸಾಲ್ ಪನ ಆ ಜನ ತಾನದಲ್ಲಿ ಅವ ಶಾಂತರ ಸಿಸ್ರ ಮಾತೇನು ಎನ್ನ ಏನನ್ನ ಬೊಲ್ಚವನು ಅಂದಂದು ಅರೇನು ಬೊಲ್ಚವನು ಬೊಲ್ಚವನು. ಆ ಪಿಂಟು ಇದ್ದಾರೆ ನೀ ಪಿಂಟು ಬೈಜರ್ ಪಿಂಟು ಅನ್ನ ಗೇಮ್ ಪಿಂಟು ನೀ ಶಾಂತ ಸಿಸ್ ಗುರುಪ್ರದಿ ಎರೆಗ್ ಚಪ್ಪೆ ಲೈವ್ ಆವೊಡೆ ಇರೆಗ್ ಚಪ್ಪೆ ಲೈವ್ ಆವೊಡೆ ಅರೆಗ್ ಚಪ್ಪೆ ಲೈವ್ ಆರ್ನ ವೇದಿಕೆಗೆ ಪೂರೆಲ್ಲ ಸ್ವಾಗತ ಮಲ್ಪೆರ್ ಆರ್ ಎಡ್ಡೆಡ್. ಅದೇ ಪಿಂಟು ಬೇತೆ ಉಂಡು, ಆ ಪಿಂಟು ಬೇತೆ ಒಂದು ಗೇಮ್ ಬೇತೆ ಅಕುಲು ಪೂರ ಕಾಮಿಡಿ ಆರ್ಟಿಸ್ಟ್ ಅಕುಲು ಲೈವ್ ಅಂದಂದು ಕಾಮಿಡಿ ದಕುಲು ಕಾಮಿಡಿ ದಕುಲು ಬರೋಡು. ಆಂಡ ಕೆಲವರಿಗೆ ಅವು ಎಡ್ಡೆ ಆಪುಜಿ ಕೋಡೆ ಇಡದು ಕೋಡೆ ಒಂಜಿ ಲೈವ್ ಹರೀಶ್ ಪಂಡೇರು ಎಲ್ಲ ಇಂಥದೇ ಪಂಡೇರು ಎಲ್ಲ ಇಂಥದೇ ಪಂಡಾಗ ನೆಕ್ಸ್ಟ್ ಮೆಸೇಜ್ ಆರ್ ನೆಕ್ಸ್ಟ್ ಆರ್ ಟೈಮ್ ಔಟ್ ಆತೇರು. ಅವು ಮನಸ್ಸಿಗೆ ಕೈ ತತ್ತದು ಅರೆ ಟೈಮ್ ಔಟ್ ಕೊಡ್ದು ಆತನು. ರಕ್ಷಾ ಅಕ್ಕ ಪಂದ್ ತೆಲ್ಪೇರು ತೆಲ್ಪೇಡಿಕೆ ಎಲ್ಲ ಉಂಡು ತೆಲುಪುನೆಟ್ ಶಾಂತ ಸಿಸ್ ತೆಲ್ತೊಂದುಲ್ಲೆರ್. ಅಕ್ಲೆನ ಯೂಸ್ ಮಲ್ತು ಮಸ್ತ್ ಜನ ಮೋನ ಮಲ್ದಿರ ಅಂದಂದು ಮಸ್ತ್ ಜನ ಮೂಲ ಮಂದಿರ ಒಂತೆ ನಮ್ಮ ನೆರಿಪೆಟ್ಟಿಗೆ ಎವ್ಲೊಂತೆ ಜನ ಲಾಪೇರು ಐಡಿಯಲ್ ಬತ್ತು ಉಂತುವೇರು ನಮ್ಮ ಯಾ ನೆರ್ಪಿ ನೋಡಿ ಆ ನೆರ್ನಾಗ ಪೂರ ಬಲಿಪೊಡು. ನಿನ್ನ ನೀನು ಮರೆತರೇನು ಸುಖವಿದೆ, ನನ್ನ ಮನವ ಪೊರೆದರೇನು ಸೊಗಸಿದೆ, ಗಂಗೆಯ ಕೇಳು ಗಾಳಿಯ ಕೇಳು ಇವನಿಗೆ ನನ್ನ ಮನಸ್ಸಿಡುವೆ, ಜನುಮದ ಪ್ರೀತಿಯ ನಾನೆರಿವೆ, ನನ್ನಂತರಂಗ ನೀನಲ್ಲವೇ, ನಿನ್ನಾಸೆಯೆಲ್ಲ ನನದಲ್ಲವೇ. ಹೇಮಂತ್ ಬೇಲೆಗೆ ಅಪ್ಪ ಹೇಮಂತ್ ಅಂದ್ ಬೇಲೆ ಬೇಲೆ ಅಪ್ಪ ಇತ್ತೇರು ಕೋಡೆ ಹೇಮಂತ್ ಅಂದೆ ಎನ್ನ ಎಂಡ ಕೋಪ ಹೇಮಂತ್ ಹೇಮಂತ್ ಕೋಡೆ ಎಂಡ ಕೋಪ ಮುರನಿಜ ಕೋಪ ಎಂಡ ಎಂಡ ಪಾತಿರ್ಜಿರ ಅನ್ ಮುರಣ್ಯಾರು ಯಾರು ಪಂಡೇರತೆ ಆರ್ ಪಂಡೇರು ಯಾನ್ ಮುಸ್ಲಿಂ ಪಂಡೇರು ಏರು ಆರೆ ಅರೆನೆ ಪಂಡೇರು ಐಕೆ ಅನ್ ಪಂಡೆ ಅಂಚದಾಯ ಪನ್ಪಿನಿ ಅತೆ ಅಂಚ ಪಂಡೆ ಬಲ್ಲಿ ಬೇತೇರ್ನಲ್ಲ ಯಾನ್ ಪಂಡೆ ಐಕ್ ನಮ್ಮ ಹಿಂದೂ ಪನ್ಪಿನಿಕ್ ನಮ್ಮ ದಾಯ ಪೋಡಿನತೆ ಅವು ಬೇತಕಲ್ನ ದಾಯಪ ನೋಡು. ದುರ್ಗಕ್ಕ ಈರು ಪಾಪ ಬೊಕ್ಕ ಎಂಚನ ಇಜ್ಜಿ ಇಜ್ಜಿ ಗುರಿ ಯಾನ್ ಜೋರುಲ್ಲೆ ಯಾನ್ ಜೋರು ಯಾನ್ ಮಸ್ತ್ ಜೋರು ಯಾನ್ ಇತ್ತೇನೆ ಪನ್ಪೆ ಎಡ್ಡ ಬಲ್ಬ್ ರಿಪೇರ್ ಓ ಬಲ್ಬ್ ಯೇ. ಹಾಯ್ ದುರ್ಗಕ್ಕ ಹಾಯ್ ಜಗ್ಗಣ್ಣ welcome ಎಂಚೊಲ್ಲರಿ ಜಗ್ಗಣ್ಣ ಚಾಪರ್ಯರ ತಿಂಡ್ರ ತಿಂಡರ ದಾದ ತಿಂಡಿ. ಪ್ರವೀಣ್ ಬರ್ತೀರ ಹಾಯ್ ಪ್ರವೀಣ್ welcome. Praveen ಚಾಪರ್ಯರೇ ತಿಂಡ್ರ ತಿಂಡರ ಅಕ್ಕ ಪನದುಲ್ಲೇರು ತಿಂಡ್ರ ತಿಂಡರ ದಾದ ತಿನ್ಯಾರು ಇರೆಗ್ ಲೈವ್ welcome ಇರ್ ಫಸ್ಟ್ ಬರೋನುಲ್ಲಾರ ಆಯ್ತು ಬತ್ತಿತೆ ಪಂಡರ ತೀರೋರೆಂಡ ರಕ್ಷಸಿಸ್ ಅಂತ ಹೇಳ್ತಂದ್ರೆ ಹಾಯ್ ಶಾಂತಿ ಅಕ್ಕ ಮನದಲ್ಲಿ ಜಗ್ಗು ಬ್ರೋ ಹಾಯ್ ಗುರುಗಳೇ ಅಂತ ಹೇಳ್ತಾ ಇದ್ದಾರೆ ಜಗ್ಗು ಬ್ರೋ ಹಾಯ್ ಜಗಣ್ಣ ಅಂತ ಹೇಳ್ತಾರೆ ಶಾಂತಿ ಸಿಸ್. ಯಾನ್ ಕೋಡೆ ನೈಟ್ ಒಂಜಿ ಲೈವ್ ಇತ್ತೆ ಬಾರಿ ಗಮ್ಮತ್ತಿತ್ತುಂಡು ಪನದುಲ್ಲೇರು ಏರ್ನಯೇ ಜಗ್ಗು ಅಣ್ಣ ನಮಸ್ತೆ ಮನದಲ್ಲಿ ಚಾಂಡೆ ಜಗ್ಗಣ್ಣ ದಾದಿ ತಿಂಡಿ ಕೆನದುಲ್ಲೆ ಶಾಂತಿ ಸಿಸ್. ಮೊಕುಲು ಅಂಚನೆ ಬೇತೆಕಲ್ನ ವಿಷಯ ನಮಕ್ ತಾಂಟುನು ಪನೊಂದುಲ್ಲೇರು. ಹೇಮಂತ್ ಒಲ್ಪದಾರು ಹೇಮಂತ್ ಹೇಮಂತ್ ಆರು ಒಂದು ಬಿಟ್ಲ ಬಿಟ್ಲದಾರು ಇರಿ ಗುರ್ತೊಂಡೆ ಹೇಮಂತನಾ ಪ್ರವೀಣ್ ಬ್ರೋ ಗುರ್ತೊಂಡ ಚಾಂಡ್ ತಿಂಡಿ ಸೇಮಿಗೆ ಇರೆಗ್ದಾದೆ ಪಂಡ ಆರು ಒಂಚೂರು ಗಡ್ಡ ಪುರಿಚಿ ದೀಪಿರತ್ತೆ ಐಕರೇನು ಪೂರೆಲ ಕೆನ್ವಿನಿಗೆ ಇರ್ ಮುಸ್ಲಿಮ ಅಂದು ಅವೆ ನಾನೆಂಡ ಪನ್ಪಿನಿ ಯಾನೆ ಕ್ಯಾನ್ ಬೇತೇನಿ ಅತ್ತೆ ಯಾರ ಅಂಚ ಪನ್ಪಿನಿ ಅಂಚ ಚಾಂಡ್ ತಿಂಡಿ ಸೇಮಿಗೆ ಇರೆಗ್ದಾದ ಪನ್ನೀರ್ ಪನೊಂದುಲೆ ಎಂಕ ಎಂಕ್ ಚಪಾತಿ ಅಕ್ಕ ಈರ್ ಫಸ್ಟ್ ಪಂಡಿನ ಎಡ್ಡೆ ಆಂಡಿಯೇ ಪನ ಅಂದಂದು ಯಾನ್ ಜೋರುಲ್ಲೆ ಹೆಲ್ಪ್ ಮಲ್ಪೆರೆ ಇಷ್ಟ ಇಜ್ಜಿಂಡ ಮನ್ಪಂದೆ ಕುಲ್ಲೋಡು ಜಕ್ಕೆ ಮಲ್ಪೆರೆ ಬಲ್ಲಿ ಪನೊಂದುಲ್ಲೆರ್ ರಕ್ಷಸಿಸ್ ಹೇಮಂತ್ ಎನ್ನಲ ಇವಿಡಿ ಇತ್ತೇರು ಪನೊಂದುಲ್ಲೆ ಅಂದ ಆರ್ ನಮ ಕೊಂಡದ ಕೆಲವು ಒಂಜಿ ಆರ್ ಕಮೆಂಟ್ ಪಾಡ್ಬೆರ್ತೆ ಅವು ನಮಕ್ ಅರ್ಥ ಆಪುಜಿ ನಮ್ಮ ಅರ್ಥ ಮಲ್ಪೊಡು ಆಪುಂಡು ಆರ್ ಪನ್ಪೆರ್ ಅರೆಗ್ಲ ಅರ್ಥ ಮಲ್ಪೆರೆ ಬಂಗ ಅಂಚ. ಕೋಡೆ ಬತ್ತು ಪೋಯಿನಿ ಎಂಕ್ ದುರ್ಗಾ ಅಕ್ಕನ ಒಟ್ಟಿಗೆ ಇಷ್ಟ ಅಂಚ ಯಾನ್ ಏಪಲ ಅಕ್ಕನೊಟ್ಟಿಗೆ ಉಲ್ಲೆ ಅಂದ ಅಂಚ ಬರ್ಪಿನಿ ಅವಳದು ಕೆಲವರಿಗೆ ಆ ಮೆಸೇಜ್ ಉಂಡತೆ ಬೇತಿನ ಅರ್ಥ ಆಪು ನಮಕ್ ಗೊತ್ತಾಪುಂಡು ಆರ್ ಅಂಚ ಮೆಸೇಜ್ ಮಲ್ಪುವೆರಂದು ಅಂಚ ಪಣ ಆರ್ ಆ ಟೈಪ್ ಮೆಸೇಜ್ ಮಲ್ಪು ಪಣ ಮೆಸೇಜ್ ಮಲ್ಪು ಗೊತ್ತುಜ್ಜಿ ಅದೊಂದು ಗೊತ್ತುಜ್ಜಿ ಆರ್ ಅಂಚೆನೆ ಆರ್ ಪಾತಿನ ಸ್ಟೈಲೇ ಅಂಚೆನೆ ಅಂಚ ಅಪಗ ನಮಕ್ ಒಂಚೂರು ಒಂದು ಆಪುಂಡು ಅವು. ಬಕ್ಕ ನಮ್ಮಡಿಪುರ ಪಾತಿರು ರೆಡ್ಡೆ ಎಂಡೈಕು ಕೋಪ ಯಾನ್ ಪನಿಯಾಗಿ ಅಂಚ ಯಾನ್ ಒಂದು ಎಣ್ಣಿಜ್ಜಿಗೆ ವಾರ ದಾದ ಪನೀರು ಅಂಚ ಯಾನ್ ಇಷ್ಟ ಇಜ್ಜೆ ಪನೊಂದುಲ್ಲೆ ಶಾಂತಿ ಯಾನ್ ಇಷ್ಟ ಇಜ್ಜೆ ಇಷ್ಟ ಉಲ್ಲರಿ ಇರು ಏರ್ ಬನ್ನಿ ಎಂಕ್ ದುರ್ಗಕ್ಕನ ಒಟ್ಟಿಗೆ ಇಷ್ಟ ಅಂಚ ಯಾನ್ ಏಪಲ ಅಕ್ಕನೊಟ್ಟಿಗೆ ಉಲ್ಲೆ ಅವು ಏಮಂತ ಬರ್ಪಿನ ಡೈಲಾಗ್ ಅವೇನು ಮನ್ಪಿನ ಯಾರು ಬಾವ ಹೋದ್ರು ಬಾವ ಹೋದ್ರು ಹೌದೌದು ಬಾವ ಹೋದ್ರು ಬಾವ ಬಿದೆ ಬೈರು ಬಂದರು ಬಂದರು ಬಾವ ಬಂದರು ರಾಕ್ಷಸ ಅಂತ ಹೇಳ್ತಂದಿಲ್ಲ. ಓ ದೇವರೇ ಪನೊಂದುಲ್ಲೇರು. ಓ ದೇವರೇ ಜಗ್ಗು ಅವ್ರು ಜಗ್ಗು ಅನ್ನ ಸಪೋರ್ಟ್ ಉಲ್ಲೇರು ಅವು ಡೈಲಾಗ್ ಹೇಮಂತ್ ನಾನು ಹೇಮಂತರ ಡೈಲಾಗ್ ಐಕೆ ಎಣ್ಣೆ ಬರ್ಪುಜೇರು ಮುರ ನಿಂಚ ಬರ್ಪುಜೇರು ಬೇತೆ ಕಡೆ ಪಾತಿರುವೆರೆಂಡ ಅಂದಿ ಶಾಂತ ಸಿಸ್ ಅಂದಿ ಅಂಚಿನ ನಾನು ಪ್ರೀತಿ ಸಿಸ್ನೊಟ್ಟು ಗುಪ್ಪೆ ಯಾನ್ ಪ್ರೀತಿ ಸಿಸ್ ಅಕ್ಕನೊಟ್ಟು ಪೋಪುನು ಅಂಚಪುರ ಬಂತಿ ರಾಕ್ಷಸಿಸ್ ಪನೊಂದುಲ್ಲೆರ್ ಹೇಮಂತ್ ಇತ್ತೆ ಅಕ್ಷಿ ಬರು ಅಂದನ್ ಬರು ಬರು ಅಕ್ಷಿ ಬರು ಇತ್ತೆ ಬರುವೆರ್ ಪಂಡ್ರೆ ಆಪುಜಿ. ಲೈಕ್ ಪನ್ನದ thank you thank you Jaganna thank you so much. Jaganna ಕೋಡೆ ಎತ್ತುಜರಿ ಜಗಣ ಕೋಡೆ ಒಡೆ ಪೊದಿತ್ತಾರೆ ಕೋಡೆ ವೈಟ್ಲೆ ಎತ್ತುಜಾರು ಶಾಖ ಒಟ್ಟಿಗೆ ಇತ್ತೆ ಪನೊಂದುಲ್ಲೆ. ಬದುಕಿನ ಪರ್ವ ಮುಗಿಸಿದ ಧೀಮಂತ ಲೇಖಕ ಎಸ್ ಎಲ್ ಭೈರಪ್ಪ ಅಂತ ಹೇಳ್ತಾ ಇದ್ದಾರೆ ರಾಕ್ಷಸಿಸ್. ಬೆಳಕಿನ ಕವಿತೆ ಬೆರಗಿಗೆ ಸೋತೆ ಬೆಳದಿಂಗಳೇ ಮೆರವಣಿಗೆ ಎಂಗಲೇ ಸಬಿದಾಡ್ಲು ಕೋಡೆ ಪೂಜೆ ಇತ್ತಂಡ ಶಾಂತ ಸಿಸ್ ಪಂದ ಆರ್ಟ್ ಕೊನೊಂದುಲ್ಲೇರು. ಸೂಪರ್ ಸಪೋರ್ಟ್ ಅಲ್ಲಿ ಇದ್ದಾರೆ ನಮ್ದು ಶಾಂತ ಸಿಸ್. ಶಾಂತ ಸಿಸ್ ತೆಲ್ತೊಂದುಲ್ಲೇರು. ಕೋಡೆ ಪೂಜೆ ಇತ್ತುಂಡು ನನಿತ್ತೆ ಪೂಜೆ ನನ್ನ ಮಾತ ಕಡೆಟ್ಲತೆ ಐನ್ ದಿನ ಆಯ್ಕ ಒಂಜಿ ಐನೇ ಇತ್ತೆ ಇತ್ತೆ ನಾಲ್ನೇ ಐತೆ ನಾಲ್ನೇ ದಿನ ಐನೇ ದಿನ ಆಯ್ ಬೊಕ್ಕ ಮಾತ ಕಡೆಟ್ ಆಯುಧ ಪೂಜೆ ಪೂರ ಮಲ್ಪುವೆರ್. ಪಿಲಿ ಬತ್ ಪಿಲಿ ಬತ್ತಿನ ಹತ್ತು ರಾಕ್ಷಸಿಸ್ ಮುರಣಿ ಕಟೀಲು ಪೋನಗ ಒಂಜಿ ತಾಸೆದ ಲೆಕ್ಕನೆ ದೆತ್ತ್ ಕೊಡ್ತುನು ಬೊಟ್ಟು ದಿನ ಅವು ಬೊಟ್ಟುನು ನನ ಏಸೆ ಎಂಕಲ್ನ ಏಸ ಬಿದಡು ಕಾಂಡೆ ಲೆಕ್ಕ ತಿರ್ತಾರ ಪೋಪಿನಿ ಮಿತ್ತಾರ ಪೋಪಿನಿ ಯಾನ್ ಒರ ನೆರ್ಪಿನಿ ಯಾನ್ ನಾ ತಿರ್ತು ಪೋಪಿನಿ ಅಮ್ಮನೇರ್ ನಾ ಮಿತ್ತು ಬರ್ಪಿನಿ ಅಂಚ ವಾ ಏಸ ಏಸಿಸ್ ಬೊಟ್ಟುಡು ಏಸ ಬೊಟ್ಟಂದೆಪ್ಪುಡು ಒಂಜಿ ಅವೇನು ಕಂತುಡದೆ ಅವು ಒಟ್ಟೆ ಆಯಿನ ಮುಟ್ಟ ಬೊಟ್ಟುನು ನಮಕುಳ್ಳದೆ ಮೂಲು ಕೆಬಿ ಒಂಜಿ ಲೆಕ್ಕ ಆಪುಂಡು ಅಂಚ. ಯಾನ್ ಸ್ಟ್ರೈಟ್ ಪಾತೆರ್ವೆ ದುರ್ಗಾ ಸಿಸ್ ಅಂಚ ಎನನ ತೂಂಡ ಆಪುಜಿ ಕೆಲವೆರೆಗ್ ಅತ್ತ ನೇರ ಮಾತು ಅಂಚಿನಿ ನೇರ ಮಾತು ಮಾತೆರ್ಗ್ಲ ಎಡ್ಡೆ ಆಪುಜಿ ಅಂಚ ಯಾನ್ಲ ಎದುರು ಎದುರು ಪಾತೆರುನು ಇತ್ತೆ ಒಂತೆ ಕಮ್ಮಿ ಯಾನ್ ಎನನೆ ಯಾನ್ ಕಂಟ್ರೋಲ್ ಮಲ್ತೊಂದುಲ್ಲೆ ಯಾನ್ಲ ಎದುರು ಎದುರು ಎಂಚಿನ ಪಂಡ ಎರೆಗ್ ಬೇಜಾರಾಪುಂಡು ಎಂಕ್ ಗೊತ್ತುಜ್ಜಿ ಯಾನ್ ಪಾತೆರ್ನ ಎದುರೇ ಅವು ಏರೆ ಉಪ್ಪಡು ಎಂಕಲ್ನ ನೇಲು ಐಕೆ ನಮ್ಮ ಪನ್ಪಿನಿ ಈ ಏರ್ಲ ಪಾತೆರ ಈ ಎದುರು ಪಾತೆರೆ ಬಲ್ಲಿ ಅಂಚೆ ನಮ್ಮ ಎಂಕ್ ಏಪಲ ಬಂದು ಬಂದು ಇತ್ತೆ ಒಂಚೂರು ಕಮ್ಮಿ ಯಾನ್ ಎದುರು ಇತ್ತೆಡ ಎಂಕ್ ಆ ಮೂಮೆಂಟಿಗೆ ಯಾನ್ ಪಾತೆರ್ವೆ ಅವು ಏತ್ ಮಲ್ಲೈನೆ ಆವಡ್ ಆ ಮೂಮೆಂಟಿಗೆ ಯಾನ್ ಪಾತೆರ್ವೆ ಇತ್ತೆ ಮಾತ್ರ ಒಂತೆ ಕಮ್ಮಿ ಕಮ್ಮಿ ಆದ್ ಒಂತೆ ಕಮ್ಮಿ ಆತುಂಡು ಇತ್ತೆ ಜಸ್ಟ್ ಇಜ್ಜಿ ನಾನು ಎದುರಿಗೆ ಎದುರಿಗೆ ಯಾನ್ ಸೆಡ್ಗೆ ಸೆಡ್ ಕೊರ್ಪೆ ಅಂಚ ಪಾತೆರ್ವೆ ಅಂಚ ಎನ್ನ ಯಾನ್ ಎನಲ್ಲ ಆ ತೇರ್ಲ ಇಷ್ಟಪಡ್ಪುಜೆರ್ ಆಂಡ ಮೂಲು ಮಾತ್ರ ಎಂಕಿತ್ತೆ ಪಂಡ ಈ ಲೈವ್ ಕುಲಿ ಬೊಕ್ಕ ಒಂತೆ ಒಂತೆ ಕಮ್ಮಿ ಆತುಂಡು ಯಾನ್ ಅಂಚ ಎದುರು ಎದುರು ಪಾತೆರ್ನ. ಹಾಯ್ ಜಗ್ಗಣ್ಣ ಹಾಯ್ ರಕ್ಷಾ ಪನೊಂದುಲ್ಲೆರ್ ನಮ್ಮ ಪ್ರೀತಿ ಸಿಸ್ ಎಂಕ್ ಪಿರ ಪಾತೆರ್ನ ಬುದ್ಧಿ ಇಜ್ಜಿ ಪನೊಂದುಲ್ಲೆರ್ ಇಂಡೆಕ್ಟೆಡ್ ಪಾತೆರ್ನ ದುರ್ಬುದ್ಧಿ ಎಂಕ್ ಇಜ್ಜಿ ಪನೊಂದುಲ್ಲೆರ್ ಹಾಯ್ ಪ್ರೀ ಸಿಸ್ ಪನೊಂದುಲ್ಲೆರ್ ಯಾನ್ಲ ಅಂಚನೆ ಎದುರುಡೆ ಪಾತೆರ್ನು ಅಂದ್ ಯಾನ್ ನನ 30 ತಾರೀಕು ಬೊಕ್ಕ ಲೈವ್ ಬರ್ಪುಜಿ ಈರ್ನ ಪ್ರೀತಿ ಮೋನು ಆಯ್ ಬೊಕ್ಕ ಆನ್ ದೀಪೆ ಪ್ರೀತಿ ಮುದಾಯಿ ಜಗ್ಗಣ್ಣ ಬಲೆ. ಓಕೆ ಓಕೆ, ಆನ್ ದಿಲ್ಲೆ ಆಂಡ ಇರ್ ಬಲ್ಲಿ ಒಂಚೂರು ಬತ್ತೆಂಗ್ಲೆ. ಹಾಯ್ ಪನ್ಲೆ. ಹಾಯ್ ಪ್ರೀತಿ ಅಕ್ಕ ಪನೊಂದುಲ್ಲೇರು, ಪ್ರೀತಿ ಸಿಸ್ ಪನೊಂದುಲ್ಲೇರು, ಶಾಂತ ಸಿಸ್. ಲೈಕ್ ಕೊಡಿ, ಲೈವ್ಗೆ ಸಪೋರ್ಟ್ ಮಾಡಿ. ಎನ್ನ ಮಸ್ತ್ ದಿನ ತಾಗು ಏ ಜಗ್ಗಣ್ಣ. ಎನ್ನ ಈತ್ ಬೇಗ ಬಂದು ಡಬ್ಲ್ಯೂ ಎಚ್ ಎನ್ನ ಬಾರಿ ಕಮ್ಮಿ ದಿನಕ್ಕೆ 5 ಆ್ಯಡ್ ಆಂಡಲ ಆ್ಯಡ್ ಆಪುಂಡು. ಒಂಜಿ ಜನ ಜಾಸ್ತಿ ಇತ್ತಲ್ಲ, ಒಂಜಿ ಏಳು ಎಣ್ಮ ಆ್ಯಡ್ ಆಪುಂಡು ಆತೆ. ಪ್ಲೇ ಲಿಸ್ಟ್ ದಾಲ ಆ್ಯಡ್ ಆಪುಜಿ. ಅಡ್ವರ್ಟೈಸ್ಮೆಂಟೇ ಜಾಸ್ತಿ ಉಂಡು. ಪ್ಲೇ ಲಿಸ್ಟ್ ಪಾಡ್ದೈತೆ, ಐಟ್ ಮಾತೆಟ್ಲ ನೂದಾಯಕ ಅಡ್ವರ್ಟೈಸ್ಮೆಂಟ್ ಕೊಡ್ತಾರೆ, ಆ್ಯಡ್ ಕೊಡ್ತೇವೆ. ಆ್ಯಡೇ ಜಾಸ್ತಿ ನಡಪುಂಡು ಎನ್ನೆಟ್. ಮಸ್ತ್ ಆ್ಯಡ್. ಯಾನ್ 20 ಮಿನಿಟ್ಸ್ ಬೊಕ್ಕ 15 ಮಿನಿಟ್ಸ್ ಪೂರ ಪಾಡ್ಬೈತೆ ವೀಡಿಯೋ. ಅಟ್ ಭಯಂಕರ ಆ್ಯಡ್. ಪ್ಲೇ ಲಿಸ್ಟ್ ದಿಂಡಲ ಆ್ಯಡೇ ಉಪ್ಪುಂಡು ಮಸ್ತ್. ಶಾನ್ಸ್ is good ಪನೊಂದುಲ್ಲೆ, ನೈಸ್ ಪನ. ಅಂಚ ಎನ್ನ ಬೇಗ ಬಂದು ಪ್ಲೇ ಲಿಸ್ಟ್ ಬೊಕ್ಕ ಇತ್ತೆ ರಜೆಟ್ ಉಂಡತೆ, ಪ್ಲೇ ಲಿಸ್ಟ್ ದಿಯಲ್ಲ ಆಪುಜಿ. ದಾಯೆ ಜೋಕುಲು ಟಿವಿ ತೂವೊಂದು ಉಪ್ಪುವ, ಅಕ್ಲೆಗೆ ಆಪುಂಡು ಟಿವಿ. ಅಂಚ ನನಗೆ ಬಿಗ್ ಬಾಸ್ ಬರ್ಪುಂಡು, ಅವಳು ಎಂಕ್ ತೂವೆರೆ ಇಜ್ಜದ ಅನ್ನ. ಎಂಕ್ ಬಿಗ್ ಬಾಸ್ ತೂಪಿನ ಮಣ ಭಾರಿ ಇಷ್ಟ. ಯಾನ್ ಬಿಗ್ ಬಾಸ್ ಸ್ಟಾರ್ಟ್ ಆನಾಗ ಬೇಲೆ ಮುರ ಮಲ್ತು ಕುಲ್ಲಿಯಡ, ಬಿಗ್ ಬಾಸ್ ಎದುರು ಕುಲ್ಲಿಯಡ, ಬೊಕ್ಕ ಲಕ್ಕುಜಿ ಅಂಚ. ಸಪೋರ್ಟ್ ಉಲ್ಲೇರು ಶಾಂತ ಸಿಸ್ ಬೊಕ್ಕ ರಕ್ಷಾ ಸಿಸ್. ಲೈವಿಗೆ ಒಂದು ಲೈಕ್ ಕೊಡಿ, ಸಪೋರ್ಟ್. ಈರು ಪ್ಲೇ ಲಿಸ್ಟ್ ಲೈವ್ ವೀಡಿಯೋ ಯಾನ್ ಮೋನ ಮಲ್ತು ಕೊರ್ಪೆ ಇನ್ನ.